ओम नमो भगवते वासुदेवाय। ओम ॐ नमो नमो भगवते भगवते वासुदेवाय। वासुदेवाय। नमो भगवते नारायण वासुदेवाय। ओम नमो ॐ नमो भगवते वासुदेवाय। वासुदेवाय। ओम नमो भगवते वासुदेवाय। ओम ओम ॐ नमो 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 भगवते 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 वासुदेवाय। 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 भगवते वासुदेवाय। नमो ओम नमो भगवते भगवते वासुदेवाय। वासुदेवाय। नारायण नमस्कृत्य नारायणं नारायणं नमस्कृत्य नमस्कृत्य नरं चैव नरोत्तमम् नरं चैव नरं नरोत्तमं नरोत्तमम् देवीं सरस्वतीं व्यासं देवीं देवीं सरस्वतीं सरस्वतीं व्यासं व्यासम् ततो जयामुदीर्ये ततो ततो जयामुदीरये। जयामुदीरये। नष्टप्रायेष भद्रेषु नष्टप्रायेषु भद्रेषु नित्यं भागवत सेवया नित्यं नित्यं भागवतसेवया भगवतसेवया भगवति उत्तमा श्लोके भगवति भगवत्यामाश्लोके उत्तमाश्लोके भक्तिर्भवति नैष्टिकी भक्तिर्भवति भक्तिर्भवति नैष्ठिकी। नैष्ठिकी। हरे कृष्ण प्रभु हरे जी। कृष्ण। हरे कृष्ण प्रभु। ಹರೇ ಕೃಷ್ಣವೇ ಮಾತೆರೆಗ್ಲ ಹರೇ ಕೃಷ್ಣ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣವೇ ಅಂಚದ ಈ ಭಾಗವತಂ ಪುರಾಣದ ರಾಜ ಅವೇ ಪಂಡ ನಮ್ಮ ಲೆಕ್ಕ ಕೂಟುಂಡ ಸುಮಾರು 50 ಮಿತ್ತು ಪುರಾಣ ಉಂಟು. ಅಂಚದು 18 ಮಹಾಪುರಾಣ ಐತೆ ಮುಲ್ಪ ಡೈಲಿ ತೋಜವತೆ ಈ 18 ಮಹಾಪುರಾಣದ ಲಿಸ್ಟ್ ಬರ್ಪುಂಡು. ఒక ಕೆಲವು ಉಪಪುರಾಣ ಉಂಡು ಇತ್ತೆ ಕೋಡೆ ತುಯ್ಯ ವಿಷ್ಣು ಧರ್ಮೋತ್ತರ ಪುರಾಣ ಅದೇ ಒಂಜಿ ಶ್ಲೋಕ ತುಯ್ಯ ಶ್ರುತಿ ಸ್ಮೃತಿ ಮಮೇವಾಜ್ಞಾ ದೇವರೇ ಪನ್ಪೆರಿ ಶಾಸ್ತ್ರ ಎಂಚಿನುಂಡವೆನ್ನ ಆಜ್ಞೆ ಅದೇ ಶಾಸ್ತ್ರ ದೇವರನ ಆಜ್ಞೆಗೆ ದೇವರು ಓಯ್ನ್ ಮನ್ಪೋಡು ಓಯ್ನ್ ಮನ್ಪರವಲ್ಲಿ ಪೂರ ಶಾಸ್ತ್ರ ಪಂತೆರವೆ ಅಂಚದ 18 ಉಪಪುರಾಣ ಉಂಡು ಅದೇ ಸುಮಾರು ಉಂಡು. ಸಾಂಬ ಪುರಾಣ ಬೊಕ್ಕ ಕಾಳಿಯ ಪುರಾಣ ದೇವಿ ಭಾಗವತ ಪುರಾಣ ಅಂಚೆನೆ ವಾಯು ಪುರಾಣ ವಿಷ್ಣು ಧರ್ಮೋತ್ತರ ಪುರಾಣ ಇಂಚ ಸುಮಾರು ಉಪಪುರಾಣ ಉಂಟು. 18 ಮಹಾಪುರಾಣ 18 ಉಪಪುರಾಣ ಅವು ಅಂಡ್ 30 ಅಂಡತೆ ಬೊಕ್ಕ ಕೆಲವು ಸ್ಥಳ ಪುರಾಣ ಉಂಟು. ಈ ಜಗನ್ನಾಥ್ ಕ್ಷೇತ್ರ ಮಹಾತ್ಮೆ ಅಂಚೆ ಒಂದೊಂದು ಜಾಗದ ಮಹಾತ್ಮ್ಯದ ಬಗ್ಗೆ ಸುಮಾರು 50 ಮಿತ್ತು ಪುರಾಣನೇ ಉಂಟವೆ. ಅಂಚದ ಈ 18 ಪುರಾಣಡೆ 4 ಲಕ್ಷ ಶ್ಲೋಕ ಉಂಟು. ಅದೇ ಸುಮಾರು ರಹಸ್ಯವಾಯಿನ ವಿಷಯ ಮತ್ತು ಉಣ್ಣೆಟ್ಟು ಅಂಚ ನಮಕ್ಕವ ಸಾಧ್ಯ ಇಜ್ಜಿ ಅದೇ ಕಲಿಯುಗದಾಗ್ಲಿ ಐನು ಪೂರ ಅಧ್ಯಯನ ಮನ್ಪೆರೆ ಅದೇ ಸಾಮಾನ್ಯ ಜನಕ್ಲಿ ಸಾಧ್ಯನೇ ಅರ್ಥ ಹೊಡತಿ ಅದೇ ಅಂಚ ನಮಕ್ಕೈನು ಟೆನ್ಷನ್ ಮನ್ಪುರ ದಾಲಾಗತ್ತೆ ಇಜ್ಜಿ ಅದೇ ಅಂಚದ ನಮ್ಮದು ಆದೇನ್ ತಿರಿಯೋಡಿಗೆ ಭಾಗವತ ಒಂಜಿ ತಿರಿನೆ ಅವ್ಗೆ ಇಂದು ಯಾನತ್ತು ದೇವರೇ ಪನ್ಪೆರು ಸ್ಕಂದ ಪುರಾಣಡ್ ಬ್ರಹ್ಮಾಜಿ ಏರು ಭಾಗವತಮನು ಒಂಜಿ ಶ್ಲೋಕನಾಲ್ನ ಡೈಲಿ ಶ್ರವಣ ಮನ್ಪೇರು ಕಲ್ಪೇರು ತಿರಿಯೋನೆರ ಪ್ರಯತ್ನ ಮನ್ಪೇರು ಅಕ್ಲಿಗೆ 18 ಪುರಾಣ ಅಧ್ಯಯನ ಮಂತನ ಫಲ ಬರ್ಪಣಿ ಅಧ್ಯಯನ ಮಂತನ ಶ್ರವಣ ಮಂತನ ರಡ್ಡೆಲ್ಲ ಪನ್ಪೇರು ತುಲೆ ಏತು ಬೆನಿಫಿಟ್ ತುಲೆ ಭಂಗನೇ ಇಜ್ಜಿ ನಮಕ್ ಅದೇ ಹಿತ್ತು ಸುಲಭ ದೇವರ್ ಪಂತು ಕೊರೊಂದುಲ್ಲೇರು ಕಲಿಯುಗದಕ್ಲೆಗೋಸ್ಕರ ನಮಕ್ ಅರ್ಥ ಆಪುಜತೆ ನಮ್ಮ ಅರ್ಥವಂತು ನೋಡವೆ ಅಂಚದ ಭಾಗವತಂ ಯಾಪಲ ಕೇಳೋ ದಾಯಪಂಡ ಭಾಗವತಂ ಡೈರೆಕ್ಟ್ ಮನಸ್ಸು ಕೊರ್ಪುನ ಮರ್ದು
అవే మనస్సుకు భాగవతంలా హరినామల రడ్డు ఇందువాండ ನಮ್ಮ ಮನಸ್ಸು ಶುದ್ಧಾಪುಣು ಮನಃಶುದ್ಧಿ ಮನುಷ್ಯಗೆ ಚೇತ ಕಲ್ವಸ್ಯ ಬಂದಾಯ ರಥಂವ ಪುಂಸಿ ಮುಕ್ತ ಏನು ಪಣ ಒಂದು ಏರ್ ಪನ್ಪನೆ ಕಪಿಲ ಭಗವಂತ ಪನ್ಪೇರು ನೀವು ಪಾತೆರನ್ ಭಾಗವತಂ ಪಣ ಮನುಷ್ಯಗ ಪಣ ಜೀವನಡಾಯ ಕಷ್ಟ ಬರ್ರೆ ಊಲ ಕಾರಣ ಹತ್ತಿಗೆ ಆಯನ ಮನಸ್ಸು ಅವೇ ಆಯನ ಮನಸ್ಸೇ ಕಾರಣ ಅವೇ ನಮ್ಮ ಕಷ್ಟದ ಉಪ್ಪರ್ ದುಃಖದ ಉಪ್ಪರೆ ಪಿದೈದ ಊಯಸ್ತು ಪಿದೈದ ಊಯ ವ್ಯಕ್ತಿಲ ಕಾರಣ ಆತ್ತು ಅದೇ ಪಣ ಆಕ್ಲೆ ನಾವು ತೊಂದರೆ ಕೊರ್ಪೇರು ನಮ್ಮ ಕರ್ಮಗ ಅನುಸಾರವಾದದೆ ಕೆಲವು ಎಡ್ಡೆ ಅಂತನಾಕ್ಲೆ ನಾವು ತೊಂದರೆ ಕೊರ್ಪೇರು ದಾಯ ನಮ್ಮ ಪ್ರಾರಬ್ಧ ಅದೇ ಐಲ್ನ ಸಹಿಸೋಣ ನಮ್ಮ ಆ ಸಹಿಸೋನ ಶಕ್ತಿಲ ದೇವರೇ ಕೊರ್ಪುನವೇ ಅಂಚದು ಪೂರೇಕ್ಲ ಮೈನ ದುಃಖಗ ಕಾರಣನೇ ಮನಸ್ಸು నేను ಉಪನಿಷತ್ತುಲ ಪನ್ಪುಂಡು ಮನ ಏವ ಮನುಷ್ಯಾನಾಂ ಕಾರಣಂ ಬಂಧಮೋಕ್ಷಯೋ ಪೂರೇಕ್ಲ ಬಂಧನಗ ಬೂರ್ರಲ್ಲ ಮನಸ್ ಕಾರಣ ಬಂಧನದ ಬಿಡುಗಡೆ ಆರ್ಲ ಮನಸ್ ಕಾರಣ ಅಂಚದು ಮನಸ್ಸು ನಮ್ಮ ಎಡ್ಡೆದಿವು ಅದೇ ಮನಸ್ಸು ಎಡ್ಡೆ ಉಂಡ ಪೂರಲ ಎಡ್ಡೆ ಉಂಡು ಮನಸ್ಸೊಂಜಿ ಸರಿಜ್ಜ ಬೊಕ್ಕ ಊಲ ಸರಿ ತೊಜ್ಜಿ ನಮಕ್ ಅದೇ ಅಂದೆ ಅತ್ತೆ ಮಾತರಿಗಳ ಅನುಭವ ಆತನ್ ಅದೇ ಅನ್ ಪನೋಡೊಂದೇ ಇಚ್ಚದೆ ಪನ್ಪೇರು ಎಂಡ ಪಾತ್ರರ್ಚಿ ಮಾರ ಎಂಡ ಮನಸ್ಸಿತ್ತ ಸರಿ ಇಚ್ಚಿ ಅದೇ ಅದೇ ಅಂಚ ಪನ್ಪೇರು ಕೆಲವರು ಅದೇ ಮನಸ್ಸು ಸರಿ ಇಜ್ಜಂದು ಉಪ್ಪುನಗ ಅಂಚದು ಪೂರೈಕ್ಲ ಮನಸ್ಸು ಕಾರಣ ಅಂಚದು ಈ ಭಾಗವತ ವಿಶೇಷವಾದ ಮನಸ್ಸು ಕೊರ್ಪುನ ಮರ್ತು ಅವೇ ಡೈರೆಕ್ಟ್ ಯಾನತ್ತು ಪನ್ಮುನ ಪದ್ಮಪುರಾಣನೇ ಬಂದ್ಬಿಟ್ಟಿದ್ದೇನೆ ಅವೇ ಮನಸ್ಸು ಶುದ್ಧಿಗೂ ಭಾಗವತರದು ಮಿಗಿಲಾಯಿನ ಶ್ರೇಷ್ಠ ಸಾಧನ ಊಲ ಇಜ್ಜಿಗೆ ಅವೇ ಸ್ಪಷ್ಟವಾದ ಮುರಂತ ಶ್ಲೋಕಲ ಅಂತ ತೋಜದೆ ಅಂಚದ ಅವು ಮಾತೆರೆಗ್ಲ ತಿಕ್ಕುಜಿ ಅದೇ ಜನ್ಮ ಜನ್ಮಾಂತರೇ ಭವೇತ್ ಪುಣ್ಯ ತದಾ ಭಾಗವತಂ ಲಭೆ ಜನ್ಮ ಜನ್ಮಾಂತರ ಪುಣ್ಯ ಮಂತನಕ್ಲೆ ಭಾಗವತಕ್ಕೆನ್ನ ಅವಕಾಶ ತಿಕ್ಕುಣಿಗೆ ಸಂಪ್ರದಾಯ ಬತ್ತದತೆ ಅಂಚ ನಮಕ್ ತಿಕ್ಕದ ನೈತ ನಮ್ಮ ಸದುಪಯೋಗ ಪಡೆಯೋಡು ಅಂಚ ನಮ್ಮ ಶ್ರೀಮದ್ ಭಾಗವತದ 3ನೇ ಸ್ಕಂದದ 28ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ನಿರ್ವಹಣೆ ಬೊಕ್ಕ ಕಪಿಲ ಭಗವಂತನ ಉಪದೇಶ ಅಂಚದೈಟ್ ಅಷ್ಟಾಂಗ ಯೋಗ ಅವೇ ಆಯ್ತಾ ಅಂಗಲೇನ್ ಪನ್ಪೆರಿ ಎನ್ಮ ಅಂಗ ಯಮ ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ ಧಾರಣ ಧ್ಯಾನ ಸಮಾಧಿ ಅವೇ ಎನ್ಮ ಅಂಗ ಅವೇ ಇದನ್ನು ಪತಂಜಲಿ ಯೋಗ ಸೂತ್ರಡ್ಲ ಪಂತೇರು ಅವೇ ಅಂಚದ ನಿಟ್ ನಮ್ಮ ಆಲ್ಮೋಸ್ಟ್ ಎನ್ಮ ಶ್ಲೋಕ ತೂತ ಅಂಚದ ಇನ್ನಿತ ಕ್ಲಾಸ್ ನಮ್ಮ ಒರ್ಮನೆ ಶ್ಲೋಕ ರಿಸೈಟ್ ಮನ್ಪುಗವೆ ಹರೇ ಕೃಷ್ಣ ಅಂಚದ ಐಟ್ ದಾದ ತುಯ ಅಂದ್ಲ ಕೊಡೆ ಸಮ್ಮರಿ ಮಂದ ಅವೇ ಕೊಡೆದ ಕ್ಲಾಸ್ ನಮ್ಮ ತಿರಿಯೊಂದ ಅಂಚದ ಇನಿ ನಮ್ಮ ಒರ್ಮನೆ ಶ್ಲೋಕದ ವಿಷಯಡ್ ಚರ್ಚೆ ಮನ್ಪುಗ ಮೈನ್ ಅದು ಮನಸ್ಥ ವಿಷಯನೇ ಪಣ ಧ್ಯಾನಡ್ ಮೈನ್ ಧ್ಯಾನ ಮನ್ಪರ ಬೋರ್ಡೈನೆ ಮನಃಶುದ್ಧಿ ಐಕೋಸ್ಕರ ಧ್ಯಾನ ಮನ್ಪರ ಕಲಿಯುಗ ಎಡ್ಡೆ ಯುಗ ಅತ್ತು ಧ್ಯಾನ ಮನ್ಪರ ಯುಗ ಸತ್ಯಯುಗ ಕೃತೇ ಅಧ್ಯಾಯತೋ ವಿಷ್ಣು ಅಂದ್ರೆ ಭಾಗವತಡೆ ಪನ್ಪೇರು ಧ್ಯಾನ ಪನ್ನಗೆ ಸತ್ಯಯುಗ ಅಂದ್ರೆ ನಮ್ಮ ತಿರಿಯೋಡತೆ ಅದೇ ಪ್ರಭುಪದ ಪಂಡ್ ಇತ ನಮ್ಮ ಕೋಡ ಲಾಸ್ಟ್ ತುಯತೆ ಇವರು ಶಾಸ್ತ್ರನ ತಿರುವಂದ ಧ್ಯಾನ ಮನ್ಪರ ಕುಲ್ಲರು ಹಾಕ್ಲು ಪೊಕ್ಕಡೆ ಟೈಮ್ ವೇಸ್ಟ್ ಮನ್ಪನೆಗೆ ಪ್ರಭುಪದ ಭಾರಿ ಸ್ಪಷ್ಟವಾದ ಪನ್ಪೇರು ಹೆಂಗ್ ಮಾತೆಲ್ಲ ತೋಜವೆ ಕೊಡೋರು ತೋಜವೆ ಪಣ ಸ್ವಾಧ್ಯಾಯ ಪಂಡಿರತೆ ಅಂಚದ ಪ್ರಭುಪದ ಐಕು ಭಾರಿ ಪೊರ್ಲೋಡು ಸ್ವಾಧ್ಯಾಯದ ವಿಷಯನ ಮುಲ್ಪ ತಿರಿಪವೇರು ತೊಲೆ ಶಾಸ್ತ್ರಾಧ್ಯಯನ ಮನ್ಪಂದೆ ಯೋಗಾಭ್ಯಾಸ ಮನ್ಪುನ ಖಾಲಿ ಕಾಲಹರಣ ಟೈಮ್ ವೇಸ್ಟ್ ಅದೇ ಹೆಚ್ಚಿನ ಟೈಮ್ ವೇಸ್ಟ್ ಅನ್ಪುನ ಅದೇ ಹೆಚ್ಚಿನ ಟೈಮ್ ವೇಸ್ಟ್ ಅದೇ ಧ್ಯಾನದ ಕಡೆ ಮೊದಲು ಗೊತ್ತಿದೆ ಅದೇ ಧ್ಯಾನ ಅನ್ಪುನ ಕೆಲವು ಅಂಚಿನ ಸಂಸ್ಥೆ ಎಲ್ಲ ಉಂಟು ಅದೇ ಎಂಕಲ್ ನಿಕ್ಲೆಗೆ ಧ್ಯಾನ ಕಲ್ಪವ ಅದೇ ಕಣ್ಣು ಮುಚ್ಚಾವೇರು ಬುಲವ ಪಾಪ ಅಮಾಯಕರು ಮೋಸನೇ ಇಂಕ್ಲಿಗೆ ಧ್ಯಾನ ಕಲ್ಪಾರೆ ಇಂಕಲ್ ಧ್ಯಾನವಂತೊಂದಿಲ್ಲ ಅದೇ ಅಮಾಯಕರು ಅದೇ ಪಾಪ ಕೆಲವರು ಗೊತ್ತಿದ್ದ ಅದೇ ಅಕ್ಲಿಗೆ ನಾಳೆ ಗೊತ್ತಿದ್ದ ಅಕ್ಲೆ ಬೇಕಲು ಪನ್ನನೇ ಸತ್ಯ ಅಂದ್ರೆ ನಮ್ಗೆ ಉಡುಪೇರು ಅದೇ ನಮ್ಮ ಇಂಚ ಮೋಸ ಬಾಪುತ್ತುಲೆ ಕಲಿಯುಗಾಡು ಐಕ್ ಬಂದು ತಿರಿಯೋಡು ಪನ್ಪುನ ಐಕ್ ಅದೇ ಅಂಚದ್ ನಮಗ್ ಪ್ರಭುಪಾದ ಅಂಚಿನ ಒಂಜಿ ಸಂಸ್ಥೆ ಮಂತ ಕೊಡ್ತಾರೆ ಮುಳ್ಬೇ ಎಲ್ಲ ಮೋಸ ಪಾಯರಿ ಇಚ್ಚಿ ಅವೇ ನಮಗ್ ಪೂರ ಪ್ರಮಾಣ ಗ್ರಂಥ ಉಂಡು ಅದೇ ಐತ ಮುಖಾಂತರ ನಮ್ಮ ಭಕ್ತಿ ಮನ್ಪುಡು ಅಂದತೆ ಅಪ್ಪ ಓಲ್ಲ ಏರ್ಲ ದಾಳ ಅನ್ಪರ ಅಪ್ಪಚಿ
ಏರ್ಲ ತೊಪ್ಪು ಬಾಡ್ರಿ ಅಪ್ಪಾಜಿ ನಮಕ್ಕವೇ. ಹರೇ ಕೃಷ್ಣ ಅಂಚದ್ರೆ ನಮ್ಮ ಈ ಶ್ಲೋಕನ ರಿಸೈಟ್ ಮನ್ಪುಗ ಬಾರಿ ಪೊರ್ಲುದ ನೆಟ್ ಪನ್ಪೆರ್. ಪ್ರಾಣಸ್ಯ ಶೋಧಗಂ ಚಕೆ ಪ್ರತಿಕೂಲೇನ ವಾಚಿತ್ತಂ ಯಥಾ ಸ್ಥಿರಂ ಅಚಂಚಲಂ. ನಮ್ಮ ಇಲ್ಲ ಕಲ್ಪ ಅದೇ ಪೂರ ಕುಂಭಕ ರೇಚಕೈ ಅವೇ ಪೂರಕ ರೇಚಕ ಕುಂಭಕ ಅವೇ ಶ್ವಾಸ ಒಯ್ಪುನ ಶ್ವಾಸ ಬುಡ್ಪುನ ಬೊಕ್ಕ ಪತ್ತದು ಉಂತಾವನ ಬುಡ್ದು ಉಂತಾವನ ಅವೇ ಐಕ ಕುಂಭಕ ಅಂತ ಪನ್ಪೇರು. ಅವೇ ಪೂರಕ ಕುಂಭಕ ರೇಚಕ ಅವೇ ಇಂದುಲ ಕಲ್ತದಿವಡವೇ ಅದೇ ಕೆಲವು ಪಂಡ ಇಂದು ಮತ್ತೆ ಗೊತ್ತಿಜ್ಜಿ ಕೆಲವು ಏನ್ ತೂಪೆ ಅದೇ ಅಕ್ಲೆಗೆ ನಾಚಿಗೆ ಹಾಕೊಂಡು ದುಲೆ ತಿರಿಯನ್ ನಕ್ಲೆ ನಿಂಚಲ ಮೋಸ ಅನ್ಪೋಲಿ ಈ ಪ್ರೋಸೆಸ್ ಮಾತ್ರ ತಿರಿನಕ್ಲೆ ಅಲ್ಪ ಬತ್ತು ಪಂಡ ಅದೇ ಒಂಜನ ಅಂಚ ಬತ್ತಿತ್ತಲ್ಲ ಅದೇ ಪಂಡೆ ಪಂಡ ಇಂಕ್ಲಿಗೆ ಯೋಗ ಕಲ್ಪಾವೇರು ಅದೇ ಅಂಚದು ಯೋಗದ ಬಗ್ಗೆ ಶಾಸ್ತ್ರ ಪಂದ ಅಜನ ಆನ್ಸರೇ ಇಚ್ಚಿ ತುಲೆ ಅಂಚದ ಅವತ್ತಿಗೆ ಹೆಚ್ಚಿನಾಗೆ ಗೊತ್ತೇ ಇಜ್ಜಿ ಅದೇ ಬೊಕ್ಕ ಹಿಡ್ದು ಮತ್ತು ದುಂಪಣ ಪಂಡ ಅಕ್ಲೆಗವೇ ಪಂಡ ನಮಗೆ ಗೊತ್ತಿಜ್ಜಿಂದ ನಮ್ಮನ್ ಜನಕ್ಲು ಮಂಗೇನೆ ಮನ್ಪನೆ ಅದೇ ನಮ್ಮ ಪಾಪ ಅಕ್ಲು ಇಪ್ಪಂಡೆ ಕೆಲವರು ಆಫ್ ನಾಲೆಜ್ ಉಂಡತೆ ಭಾರಿ ಡೇಂಜರ್ ಅವೇ ಅಂಚ ನಮ್ಮ ಸರಿಯಾದ ಕಲ್ಪೋಡಿಗೆ ಸರಿಯಾದ ತಿಂಡ ಏರ್ಲ ನಮ್ಮನ್ನು ಮಂಗೆ ಮನ್ಪರೆ ಅಪ್ಪುಜವೇ ಸುಮಾರು ನಮ್ಮ ಕಲ್ಪರೆ ಅಂಚದ ಮುಲ್ಪ ನಮ್ಮ ಅಷ್ಟಾಂಗ ಯೋಗದ ವಿಷಯನ್ ಪೂರ ಕಪಿಲ ಭಗವಂತ ಬಾರಿ ಪೊರ್ಲೋಡು ನಮಗೆ ತೆರಿಪಾದ ಕೊರ್ಪಾರು ಅವೇ ಅಂಚದ ನನ್ನ ರಡ್ಡು ಸರಿ ಶ್ಲೋಕ ಪನ್ಪೆ ತುಲೆ ನಮ್ಮ ಏತೋ ಶ್ರದ್ಧಾ ಭಕ್ತಿಡು ಭಾಗವತಡು ಆತ್ತು ವಿಷಯ ಉಂಡು ಕಲ್ಪರೆ ಅದೇ ಒಂಜಿ ಶ್ಲೋಕ ಎಕ್ಸ್ಪ್ಲೈನ್ ಮನ್ಪೇರ್ನು 1 ಗಂಟೆ ಆವುಜಿ 1-2 ಗಂಟೆಲೆ ಆವುಜಿ ಆತ್ತು ವಿಷಯ ಉಂಟು ಪನ್ನೆ ಅವೇ ತಿರಿಯೋನೆ ಅಣ್ಣ ಆಯ್ನಾತು ನಮ್ಮ ಮನ್ಪುನೆ ಅದೇ ಬೊಕ್ಕಲ ನಮಕ್ ಬಾಕಿ ವಿಷಯ ಎಲ್ಲ ಕವರ್ ಮನ್ಪೊಡದೆ ಅಂಚದ್ ಪಂಡ ಅಂಡ ನಮ್ಮ ಸಮ್ಮರೇಟ್ ತೂಪವೇ ಈ ವಿಷಯ ಪುರ ಅಂಚದ್ ಇತ್ತೆ ರಡ್ಡು ಸರಿ ಶ್ಲೋಕ ಪನ್ಪೆ ಬೊಕ್ಕ ಮಾತೆಲ್ಲ ರಿಪೀಟ್ ಮನ್ಪೊಡವೆ ಮಾತೆಲ್ಲ ಪಂಡ ಒಂಜಿ ಪಾದ ಪಂಡ ಕಾಲು ಶ್ಲೋಕ ಪಂಡಲೆ ಅವನಿ ನಮ್ಮ ಆತ್ತು ಶುದ್ಧಾಪ ಭಾಗವತಂ ಪಂಡ ಇತ್ತು ಬೋಡೈನ ಮೈನ್ ಶ್ರದ್ಧಾ ಭಕ್ತಿ ಅವೇ ಶ್ರದ್ಧಾ ಭಕ್ತಿ ಡೇರು ಭಾಗವತ ಕೇನುವೇರು ಪನ್ಪೇರು ಪಠನ ಮನ್ಪೇರು ಮೇಕ್ಲು ಪೂರೆಲ್ಲ ಶುದ್ಧ ಆಪೇರು ಅವೇ ನೀವು ದೇವರೇ ಪನ್ಪೇರು ದೇವರ ಪನ್ಪೇರು ಅಂಚಿನಕ್ಲೆ ಹಿಂಗೆ ಮಸ್ತ್ ಇಷ್ಟ ಅವೇ ಭಾಗವತಕ್ಕೇನು ನಕ್ಲೆ ಹಿಂಗೆ ಮಸ್ತ್ ಇಷ್ಟ ಸ್ಕಂದ ಪುರಾಣ ಸೀದಾ ಭಗವಂತನೇ ವಾಣಿ ಬ್ರಹ್ಮಾಜಿಗೆ ಬೇತೇರಿಗ್ಲತ್ತು ಬ್ರಹ್ಮಾಜಿಗೆ ಪಣದು ಬಿಡ್ಪೇರು ಆ ವ್ಯಕ್ತಿ ಹಿಂಗೆ ಮಸ್ತ್ ಇಷ್ಟ ಆಪೇನು ಅವೇ ಭಾಗವತಕ್ಕೇನು ನಕ್ಲು ಅಂಚ ನಮ್ಮ ಡೈಲಿ ಕೇನೋಡು ವಿಷಯನ ಅರ್ಥ ಮಂತು ನಮ್ಮ ಪ್ರಯತ್ನ ಮನ್ಪೊಡವೆ ಅಂಚದು ಇತ್ತೆ ರಡ್ಡು ಸರಿ ಶ್ಲೋಕ ಪನ್ಪೆ ಬೊಕ್ಕ ನಮ್ಮ ರಿಪೀಟ್ ಮನ್ಪುಗ ಪ್ರಾಣಸ್ಯ ಶೋಧಗಂ ಚಕೈ ಪ್ರತಿಕೂಲೇನ ವಾಚಿತ್ತಂ ಯಥಾ ಸ್ಥಿರಂ ಅಚಂಚಲಂ. ಪ್ರಾಣಸ್ಯ ಶೋಧಗಂ ಪ್ರತಿಕೂಲೇನ ವಾಚಿತ್ತಂ ಯಥಾ ಸ್ಥಿರಂ ಅಚಂಚಲಂ. ಮಾತೆಲ್ಲ ಶ್ಲೋಕ ಪಲ್ನವೆ. ಹರೇ ಕೃಷ್ಣನ್ ಮಾತೆಲ್ಲ ಅನ್ಮ್ಯೂಟ್ ಮನ್ಪೆ. ಪ್ರಾಣಸ್ಯ ಶೋಧಯೇನ ಶೋಧಯೇನ ಕೂಲೇನ ವಾಚಿರಂ ಸ್ಥಿರಂ
ಪ್ರಾಣಸ್ಯ ಶೋಧಕೈ ಪ್ರತಿಕೂಲೇನ ವಾ ಚಿತ್ತಂ ಯಥಾ ಸ್ಥಿರಂ ಅಚಂಚಲಂ. ಪ್ರಾಣಸ್ಯ ಅದೇ ಪ್ರಾಣ ವಾಯುಡ ಅದೇ వాయు సుమారు ఉండవే ఏత్ 49 ಟೈಪುದ ವಾಯು ಉಂಡು ಶಾಸ್ತ್ರ ಪನ್ಪು 49 ಮರುದ್ಗಣ ಅಂದಿ ಪನ್ಪೇರು ಅವೇ ನಮ್ಮ ಅಕ್ಷಿ ಪಾಡುವತ್ತೆ ಐಕೊಂಜಿ ವಾಯು ಉಂಡಿ ನಮ್ಮ ಆಹಾರ ತಿನ್ಪತ್ತೆ ಐಕೊಂಜಿ ವಾಯು ಉಂಡಿಗೆ ನಮ್ಮ ಶ್ವಾಸ ಒಯ್ತೋನೆರೆ ಶ್ವಾಸ ಬುಡ್ರೆ ಅದೇ ನಮ್ಮ ಮಲ ವಿಸರ್ಜನೆ ಮನ್ಪೇರು ಒಂಜಿ ವಾಯು ಉಂಡು ಮೂತ್ರ ವಿಸರ್ಜನೆ ಮನ್ಪುನೆ ಕೊಂಜಿ ವಾಯು ಉಂಡು ಅದೇ ನಮಗೆ ಗೊತ್ತಿನ್ನು ಪೂರಾ ಪನ್ಪೇರು ಶಾಸ್ತ್ರ ಪುರಾಣಲೇಡು ಸ್ಪಷ್ಟವಾದ ಬರ್ಪುಂಡು ಪಾತೆರವೇ ಉಪನಿಷತ್ತುಡ್ಲ ಪನ್ಪೇರು ವಾಯು 49 ಟೈಪುದ ಉಂಡಿ ಅವೇ ಸುಮಾರು ಟೈಪ್ದ ವ್ಯಾನ ಅಪಾನ ಉದಾನ ಸಮಾನ ಇಂಚ ಕೆಲವು అవే బొక్క అవే ప్రాణ పంಡ ಸೈಪುನ ಟೈಮ್ ಪ್ರಾಣವಾಯು ಪಂಡ ನಮ್ಮ ಸೈತ ಅಂದೆ ಅರ್ಥ ಅವೇ ಪ್ರಾಣವಾಯು ಲಕ್ಕದು ಪಂಡ ಆ ವ್ಯಕ್ತಿ ಡೆಡ್ ಆಯನ್ ಬೊಕ್ಕ ಸೈನ್ಯರ್ದು ಬೊಕ್ಕಲ ಒಂಜಿ ವಾಯು ಉಲ ಇಪ್ಪುಣಿಗೆ ಈಗ ಧನಂಜಯ ಅಂದು ಪನ್ಪೇರು ಗರುಡ ಪುರಾಣದ ಮತ್ತೆ ಬರ್ಪುಂಡು ಅವೇ ಸುಮಾರು ವಿಷಯ ಉಂಡು ವಾಯುದ ವಿಷಯ ಕಲ್ಪರೆ ಪಂಡತೆ ಪಂಡತೆ ಒಂಜಿಂಜ ಶ್ಲೋಕ ಒಂಜಿಂಜ ಪದ ಪತ್ತಲ್ಲ ಮಸ್ತ್ ವಿಷಯ ಉಂಡು ಕಲ್ಪರೆ ಅದೇ ಅಂಚದ ಪ್ರಾಣಸ್ಯ ಅವೇ ಪ್ರಾಣವಾಯುಡ್ದೆ ನಮಕ್ ಇಡೀ ಶಕ್ತಿ ಉಪ್ಪುನೆ ಪ್ರಾಣವಾಯು ಯಾಪ ಪಿದೈ ಪೋಂಡು ಒಕ್ಕ ಶರೀರ ಡಬ್ಬ ಬೂರುಂಡು ಅವೇ ಪ್ರಾಣವಾಯುದೊಟ್ಟಿಗೆ ಭಗವಂತಲ್ಲ ಲಕ್ಕದು ಪೋಪೇರು ಅಂಚದ ಅವು ಎಂಚ ಪೋಪುಂಡು ಉಪನಿಷತ್ತು ಪುರಾಣಗಳು ಭಾರಿ ಪೊರ್ಲುಡು ಎಕ್ಸ್ಪ್ಲೈನ್ ಮನ್ಪುಂಡಿದೆ ಅವೇ ಅಂಚದು ಒರ್ಂಬ ದ್ವಾರ ಉಂಡಿಗೆ ನಮ್ಮ ಶರೀರ ಅವೇ ನವದ್ವಾರೆ ಪುರೇ ದೇಹೇ ಪನ್ಪೇರ್ ಅಂಚದ ಪ್ರಾಣಸ್ಯ ಪಂಡ ಪ್ರಾಣವಾಯುದ ಶೋಧಯೇತ್ ಪಂಡ ಶುದ್ಧೀಕರಿಸೋಡು ಪಂಡ ಈ ಪ್ರಾಣಾಯಾಮದ ನಮ್ಮ ಶುದ್ಧೀಕರಣ ಮಾರ್ಗನ ಮುಲ್ಪ ಪೂರ ಕುಂಭಕ ರೇಚಕೆ ಪಂಡ ಪೂರಕ ಕುಂಭಕ ರೇಚಕ ಅವೇ ಪೂರಕ ಪಂಡ ಉಲೈ ಶ್ವಾಸ ಒಯ್ತೊನ್ನೆಕ್ ಪೂರಕ ಅಂದ್ ಪನ್ಪೇರು ಪಿದೈ ಶ್ವಾಸನ್ ಬುಡ್ಪುನೆಕ್ ರೇಚಕ ಅಂದ್ ಪನ್ಪೇರು ಬೊಕ್ಕ ಶ್ವಾಸನ್ ಒಯ್ತದು ಉಲೈ ಉಂತವನೆಕ್ ಉಂಡತೆ ಅಂತರ್ ಕುಂಭಕ ಅಂದ್ ಪನ್ಪೇರು ಶ್ವಾಸನ್ ಬುಡ್ದು ಉಂತವನೆಕ್ ಬಹಿರ್ ಕುಂಭಕ ಅಂದ್ ಪನ್ಪೇರು ಅವೇ ಕುಂಭಕ ರಡ್ಡು ಅಂತರ್ ಕುಂಭಕ ಬಹಿರ್ ಕುಂಭಕ ಅಂದ್ ಅಂತರ್ ಕುಂಭಕ ಪಂಡ ಶ್ವಾಸನ್ ಒಯ್ತದು ಉಲೈ ಉಂತವನೆ ಐನ ಅಂತರ್ ಕುಂಭಕ ಬುಡ್ದು ಉಂತವನೆಕ್ ಬಹಿರ್ ಕುಂಭಕ ಅಂದ್ ಅವೇ ಅಂಜದು ಪೂರಕ ಪಂಡ ಶ್ವಾಸನ್ ಒಯ್ಪುನ ರೇಚಕ ಪಂಡ ಶ್ವಾಸನ್ ಬುಡ್ಪುನ ಅದೇ ಕುಂಭಕ ಪಂಡ ಐನ ಉಲೈ ಪತ್ತದು ಉಂತವನ್ ಉಲೈ ಪತ್ತದು ಉಂತವನೆಕ್ ಅಂತರ್ ಕುಂಭಕ ಪನ್ಪೇರು ಬುಡ್ದು ಉಂತವನೆಕ್ ಬಹಿರ್ ಕುಂಭಕ ಪನ್ಪೇರು ಅಂತೆ ಕ್ಲಿಯರ್ ಆಂಡತೆ ಮಾತಾಡಿ ಅರ್ಥ ಆಯ್ಪುಂಡತೆ ವಿಷಯ ಡೌಟ್ ಇತ್ತನ ಕೇಳವೆ ಬುಕ್ಕ ಪ್ರತಿಕೂಲೇನ ಪಂಡ ಇದೇನು ಎದುರು ಪಿರವ್ ಮನ್ಪುನ ವಾ ಇಜಿಂದ ಚಿತ್ತಂ ಮನಸ್ಸು ಯಥಾ ಎಂಚ ಸ್ಥಿರಂ ಸ್ಥಿರವಾದ ಅಚಂಚಲಂ ಚಾಂಚಲ್ಯ ಇಜ್ಜನ್ನಂಚೆನೆ ಪುರ ಉಪ್ಪುನೆ ಪ್ರಾಣಾಯಾಮದ ಪ್ರಕ್ರಿಯೆ ಪಣ ಮನಸ್ಸನ್ನ ಕಂಟ್ರೋಲ್ಗು ಕನೇರೆ ಅವೇ ಪ್ರಾಣಾಯಾಮ ಅನ್ಪುನಕ್ಲೆಗ್ ಮನಸ್ ಕಂಟ್ರೋಲ್ ಬೋರ್ಡು ಪಂಡ ಮನಸ್ ಕಂಟ್ರೋಲ್ ಆಯ್ರನೆ ಪ್ರಾಣಾಯಾಮ ಅನ್ಪುನವೆ ಪ್ರಾಣಾಯಾಮ ಅನ್ಪುನ ಇರೋದು ನಮಗ್ ತುಲೆ ಪಣ ನಿಕ್ಲೆಗೆ ಗೊತ್ತಾಪುಂಡು ನಿಕ್ಲು ಮಂತಾರ್ನ ನೆತ್ತ ಅನುಭವ ನಿಕ್ಲೆ ಬರ್ಪುಂಡು ಪಣ ನಿಕ್ಲು ಮಸ್ತ್ ಟೆನ್ಷನ್ ಉಲ್ಲಾರ ಡಿಪ್ರೆಷನ್ ಭಯಂಕರ ಉಲ್ಲಾರ ಕುಳ್ಳುದು ಒಂದು 5 ನಿಮಿಷ ಪ್ರಾಣಾಯಾಮ ಅನ್ಪುಲೆ ಟೆನ್ಷನ್ ಅದು ಫುಲ್ಲು ನಿಕ್ಲೆಗೆ ರಿಲ್ಯಾಕ್ಸ್ ಆಪು ಅವೇ ಟೆನ್ಷನ್ ಪೂರ ಪೋಪುಂಡು ಅವೇ ಪ್ರಾಣಾಯಾಮಡು ಉಂಡತೆ ಭಯಂಕರ ಶಕ್ತಿ ಉಂಡು ಪಣ ಜನಕ್ಲೆ ಗೊತ್ತಿಜಿಂದು ದಾಯಪಂಡ ಪುರಾಣ ಪನ್ಪೇರಿದೇನು ಅವೇ
ಈ ಪಂಡ ಕಲಿಯುಗದ ಅಕ್ಲೆಗ್ ಪ್ರಾಣಾಯಾಮದ ಶಕ್ತಿ ಇಜ್ಜಿಗೆ ಪಂಡ ಅಕ್ಲು ಆಹಾರನೇ ನಂಬುದೇ ಬದುಕು ನಕ್ಲಿಗೆ ತುಳಿಯರ್ ಪ್ರಾಣಾಯಾಮ ಮನ್ಪರು ಅಕ್ಲಿಗೆ ಜಿಂಜ ಆಹಾರದ ಅಗತ್ಯ ಇಜ್ಜಿ ಅದೇ ನಮ್ಮ ಕೆಲವರಂತೂಪ ಪಂಡ ಅಕ್ಲು ತಿನ್ನಂದೆ ಒಂಜು ವಾರ ಅದೇ ಒಂಜಿ ತಿಂಗೋಳು 2 ತಿಂಗೋಳು 3 ತಿಂಗೋಳು ಮತ್ತೆ ಇಂಚಿ ಇಪ್ಪಿರಿ ಎಂದು ಮತ್ತೆ ಪೊಕ್ಕಡೆ ಬಂದ್ಪುನೇನು ಎನ್ನುವ ನು ಪೊಕ್ಕಡೆ ಎತ್ತವೆ ನು ಪುರ ಸತ್ಯ ಅವೇ ಧ್ರುವ ಮಹಾರಾಜರನ ಕತೆ ಕೇಂಡ ಅಯ್ಯೋ ಪ್ರಾಣವಾಯುನೇ ಉಂಟಾದ ಉಂತಿಯರಂದು ಮತ್ತೆ ಪೊಕ್ಕಡೆ ನವ ಎನ್ನುವ ಅವೇ ನು ಪೊಕ್ಕಡೆ ಎತ್ತು ಅವೇ ಅಂಜದು ಬೊಕ್ಕ ಕೆಲವು ಸುಮಾರು ಉಂಡು ಈ ವಿಷಯ ನಮ್ಮ ಕಲ್ಪುಂಡ ಮಸ್ತ್ ಉಂಡು ಅಂಚ ನಮ್ಮ ಇತ್ತೆ ಮುಲ್ಪ ದಾದ ಪನೊಂದುಲೇರ್ ಕಪಿಲ ಭಗವಂತ ನಮ್ಮ ಕೈ ನಮ್ಮ ತೆರೆಯುವನೆರೆ ಪ್ರಯತ್ನ ಮನ್ಪುಗ ಯೋಗಿ ಈ ದುಂಬುದ ರೀತಿಡ್ ಶ್ವಾಸೋಶ್ವಾಸ ಮಂತದ ಪ್ರಾಣವಾಯುದ ಸಾಧಿನ ಶುದ್ಧಿ ಮನ್ಪೊಡು ಅವೇ ಪ್ರಾಣವಾಯುದ ಸಾಧಿಂದಾದ ಮನ್ಪೊಡಿಗೆ ಶುದ್ಧಿ ಮನ್ಪೊಡಿಗೆ ಸುರು ಆಳವಾದ ಉಸಿರನ ಉಲೈಗೆತ್ತು ನೋಡು ಅವೇ ಐಗದಾದ ಪನ್ಪೇರು ಉಲೈಗೆತ್ತೊನ್ನೇಕ್ ಪೂರಕ ಅವೇ ಮಾತಿರ್ಲ ಮುಲ್ಪ ಪಂಡತೆ ಪೂರಕ ಪಿದೈ ಬುಡುಪುನೇಕ್ ರೇಚಕ ಉಲೈ ಒಯ್ಪುನೇಕ್ ಪೂರಕ ಅವೇ ಬೊಕ ಉಂತವನೇಕ್ ಕುಂಭಕ ಅಂತ ಪನ್ಪೇರು ಒಯ್ತುದುಂತುನೇಕ್ ಅಂತರ್ ಕುಂಭಕ ಬುಡ್ದು ಉಂತವನೇಕ್ ಬಹಿರ್ ಕುಂಭಕ ಅವೇ ಕ್ಲಾಸಿಡೆ ಅರ್ಥ ಮಂತು ನೋಡಿ ಅವೇ ಬೊಕ್ಕ ನಿಕ್ಲವು ಮಾರತ್ ಬಿಡ್ಪಾರು ಅವೇ ಐಕೋಸ್ಕರ ರಿಪೀಟ್ ಮನ್ಪುನೆ ಕೆಲ ವಿಷಯ ಅಂಚದ ಸುರು ಆಳವಾದ ಉಸಿರಿನ ಉಲೈಗೆ ತೊನ್ನೆಕ್ ದಾದ ಪನ್ಪೇರು ಪನ್ಲೆ ಚಾಟ್ ಬಾಕ್ಸ್ ಆಳವಾದ ಉಸಿರು ಉಲೈ ವೈಪುನೆಗೆ ದಾದ ಪನ್ಪೇರು ಅಂಚದ್ ಉಲೈ ವೈಪುನೆಕ್ ಪೂರಕ ವೆರಿ ಗುಡ್ ಅವೇ ಪೂರಕ ಅದೇ ಬುಡ್ಪುನೆಕ್ ದಾದ ಪನ್ಪೇರು ರೇಚಕ ವೆರಿ ಗುಡ್ ಅವೇ ರೇಚಕ ಅವೇ ವೆರಿ ಗುಡ್ ಓಕೆ ಮಾತಿರಲ್ಲ ಅರ್ಥ ಒಂದುನ್ನತೆ ಈತ ಅರ್ಥವಂತನ ಭಾರಿ ಮಲ್ಲನೆ ಹರೇ ಬೋಲ್ ಹರೇ ಕೃಷ್ಣ ದೇವನ ಅನುಗ್ರಹ ಅವೇ ಅಂಚದ ಸುರು ಆಳವಾದ ಉಸಿರು ಉಲೈ ಉಲೈಗೆತ್ತು ನೋಡು ಐಕ್ ಪೂರಕ ಪನ್ಪೇರು ಬೊಕ್ಕ ಉಂತವನೆಕ್ ಅದೇ ಉಂತವನೆಟ್ಲ ರಡ್ಡು ಉಂಡವೆ ಮುಲ್ಪತ್ತುಲೆ ಬಲಿಕ ಶ್ವಾಸವನ್ನು ತಡೆ ಹಿಡಿದು ಕಡೆಗೆ ಹೊರಗೆ ಬಿಡುವುದು ಉಂತದು ಲಾಸ್ಟ್ ಬುಡ್ಪುನೆ ಅದೇ ಅಂಚದು ಉಂತದ್ಲ ಬುಡ್ಪುನ ಉಂಡು ಬೊಕ್ಕ ಬುಡ್ದು ಉಂತವನೆಲ್ಲ ಉಂಡವೆ ಉಂತದು ಬುಡ್ಪುನೊಳ್ಳು ಉಂಡು ಬೊಕ್ಕ ಬುಡ್ದು ಉಂತವನೆಲ್ಲ ಉಂಡು ಅವೇ ಇಂಚ ರಡ್ಡು ಪ್ರೋಸೆಸ್ ಉಂಡ ಕುಂಭಕ ಪನ್ಪೇರು ಅಂತರ್ ಕುಂಭಕ ಬಹಿರ್ ಕುಂಭಕ ನಂಚದ ಬೊಕ್ಕ ಇಂಚ ಪಣ ಮೂಜಿ ಅವೇ ಮೂಜಿ ನೆನಪುದಿಂದ ಅಂಡು ಪೂರಕ ಪಂಡ ಒಯ್ತೊನ್ನೆ ಉಲೈ ಬೊಕ್ಕ ರೇಚಕ ಪಂಡ ಬುಡ್ಪುನೆ ಬೊಕ್ಕ ಕುಂಭಕ ಪಂಡ ಉಂತವನೆ ಉಲೈಡ್ ಅವೇ ಮುಲ್ಪ ಈತ ಅರ್ಥ ಮಂತೊಲ್ನೆ ಅದೇ ಅಣ್ಣ ಪನ್ನೆ ಗೊತ್ತಾರೆ ಮುಲ್ಪ ಅಂತರ್ ಕುಂಭಕ ಬಹಿರ್ ಕುಂಭದ ವಿಷಯ ಪನ್ಪುಜರು ಅಣಂದು ಶಾಸ್ತ್ರ ಉಂಟು ಅವೇ ಅದಕ್ಕೋಸ್ಕರ ಗೊತ್ತಾರೆಗೋಸ್ಕರ ಪನ್ನೆ ಯೋಗಿ ಸುರು ಉಸಿರನ ಪಿದೈ ಬುಡೋಡು ಪನ್ಪೇರು ನೆಕ್ ರೇಚಕ ಅಂದು ಪನ್ಪೇರು ಅಂಚದ ಪಿದೈ ತಡೆ ಹಿಡಿದ ಲಾಸ್ಟ್ ಉಲೈ ಗೆತ್ತೋ ನೋಡು ಮನಸ್ಸು ಸ್ಥಿರ ಆಯ್ರೆ ಬಾಹ್ಯ ಗೊಂದಲ ಇರ್ದು ಮುಕ್ತ ಆಯ್ರೆ ಇಂಚ ಮನ್ಪೆರ ಆಪುಂಡು ಅದೇ ಇತ್ತ ಗೊತ್ತನಪ್ಪ ನಾನ ಅದೇ ನಾವು ತುಲೆ ಭಾಗವತಂ ಸೊಲ್ಯೂಷನ್ ಕೊರ್ನತೆ ಟೆನ್ಷನ್ ಆಪುಣು ಪ್ರಭುಜಿ ಡಿಪ್ರೆಷನ್ ಆಪುಣು ಎಂಜೈಟಿ ಆಪುಣು ಅದೇ ಅದೇ ಅಪ್ಪ ದಾದ ಮನ್ಪೊಡು ಪಂಡ ಪ್ರಾಣಾಯಾಮ ಮನ್ಪೊಡು ಅವೇ ಪ್ರಾಣಾಯಾಮ ಮನ್ಪುನೇದು ಬಾರಿ ಎಡ್ಡೆ ನಮ್ಮ ಆಯುಷ್ಯ ವೃದ್ಧಿ ಆಪುಣು ಅದೇ ಕೊಂಚ ಕ್ವಶನ್ ಇತ್ತೆ ಮಾತ ಗರುಡ ಪುರಾಣಕ್ಕೆ ಎಂದರತೆ ಒಂಜಿ ದಿನಟ್ ನಮ್ಮ ಏತ್ತು ಉಸಿರಾಟ ಆಪುಂಡು ಅವಳ ಮಾತಲ್ಲಿ ಗೊತ್ತುಗಳು ಅದೇ ಹೆಚ್ಚಿನಾಗಲೇ ಅವಳ ಗೊತ್ತು ಅದೇ ಬದುಕೊಂದಿಲ್ಲ ಅದೇ ದಿನಕ್ಕೆ ಏತ್ತು ಸರಿ ಉಸಿರಾಟ ಮನ್ಪು ಅಂದ್ ಅವಳ ಗೊತ್ತು ಅದೇ
ತುಲೆ ವಿನೋದ್ ಪ್ರಭು ಪಂಡ್ಯಾರ್ ವೆರಿ ಗುಡ್ ಅವೇ 21,000 ಆಜಿನೂತು ಅವೇ ದಿನಕ್ಕೆ 21,000 ಆಜಿನೂದು ಟೈಮು ನಮ್ಮ ಉಸಿರಾಟ ಮನ್ಪ ಇತ್ತ ಕ್ಯಾಲ್ಕುಲೇಷನ್ಗೆ ನಮ್ಮ ಆಯುಷ್ಯ ಡಿಸೈಡ್ ಆಪನೆ నేను ಗರುಡ ಪುರಾಣಡ್ ಭಗವಂತನೇ ಪನ್ಪೇರು ಅವೇ ದೇವರು ಪೂರ ಬಂತೇರು ಪಣನ ವಿಷಯನೇ ಇಜ್ಜಿ ಕಲ್ಪಂದನ ನಮ್ಮ ಪ್ರಾಬ್ಲಮ್ ಅವೇ ಪ್ರತಿಯೊಂದು ವಿಷಯದ ಚರ್ಚೆಲ್ಲ ಶಾಸ್ತ್ರಡು ಉಂಟು ಅವೇ ಪೂರ ಉಂಟು ನಮಕು ತಿರಿಯೋ ನೋಡು ಪೂರ ವಿಷಯ ಅಲ್ಲ ಅವೇ ನಮ್ಮ ಸೈನ್ಸ್ ಫಿಸಿಕ್ಸ್ ಐಟ್ ಮತ್ತೆ ಇತ್ತಿಜ್ಜಿ ಅವೇ ಐತ 1% ಇಜ್ಜಿ ಶಾಸ್ತ್ರದ ಅಕ್ಕಲು ರಿಸರ್ಚ್ ಮಂತೊಂದೇ ಇಲ್ಲ ರಿಸರ್ಚ್ ಮಂತೊಂದೇ ಇಲ್ಲ ಅದೇ ಆಗಲ್ಲ ಟೈಮ್ ವೇಸ್ಟ್ ಮಂತೊಂದು ಇಲ್ಲ ಅದೇ ರಿಸರ್ಚ್ ಶಬ್ದದ ಅರ್ಥನೇ ಅವೇ ಸರ್ಚ್ ಆಲ್ರೆಡಿ ಡನ್ ಬೊಕ್ಕ ರಿಸರ್ಚ್ ಮಂತುನೆ ಅದೇ ಬೊಕ್ಕ ಟೈಮ್ ವೇಸ್ಟ್ ಮಂತುನೆ ಅದೇ ಇತ್ತನ ಕಾಸನ್ ಪೂರ ಬರ್ಬಾದು ಅದೇ ಕಾಸನ್ ಪೂರ ಬರ್ಬಾದು ಅನ್ಪುನೆ ಅದೇ ರಿಸರ್ಚ್ ಮಂತದು ಅವೇ ಶಾಸ್ತ್ರದ ಎತ್ತುಂಡ ರಿಸರ್ಚ್ ವರಿ ಉಂಡು ಅದೇ ಪೊಕ್ಕ ಟೈಮ್ ವೇಸ್ಟ್ ಆಪುಂದೆ ಅದೇ ಇದೇ ನಮ್ಮ ಅರ್ಥವಂತುಂಡವೇ ದೇವರ ಎಂಚಿನ ಪನ್ಪೇರು ಇನ್ನು ಸ್ವೀಕಾರವಂತನ ನಮಕ್ ಅವೇ ಇತ್ತು ನಾಡೆ ಅಡೆ ಚಂದ್ರಲೋಕ ಅದೇ ಅವು ಪೂರ ಕಲು ಮಂಗ್ಯವಂತನೆ ಅದೇ ಮುರणे ಪಂಡೆ ಗೂಗಲ್ ಪೋದು ಪಾಡ್ಲೆ ನೆವರ್ ವೆಂಟ್ ಟು ದ ಮೂನ್ ಪಂಡುದು ಜಬರ್ದಸ್ತ್ ವೆಬ್ಸೈಟ್ ಬರ್ಪು ಅಕ್ಕಳು ನಮ್ಮನ್ನು ಮಂಗ್ಯವಂತದು ಅದೇ ಅಂದ್ರೆ ಪ್ರಭುಪಾದ್ನ ಬುಕ್ಕೇ ಉಂಡು ಈಸಿ ಜರ್ನಿ ಟು ಅದರ್ ಪ್ಲಾನೆಟ್ಸ್ ಇತರ ಲೋಕಗಳಿಗೆ ಸುಗಮ ಪ್ರಯಾಣ ಅವು ಓದನ್ನ ಸ್ಪಷ್ಟ ಗೊತ್ತಾಗ ಅದೇ ಪ್ರಭುಪಾದ್ ಫಸ್ಟ್ ಬರೆಯನ ಬುಕ್ಕು ಈಸಿ ಜರ್ನಿ ಟು ಅದರ್ ಪ್ಲಾನೆಟ್ಸ್ ಇತರ ಲೋಕಗಳಿಗೆ ಸುಗಮ ಪ್ರಯಾಣ ಅವೇ ಆಚಾರ್ಯರ ನಕ್ಲು ಭಗವಂತ ಪುರ ನಮಗೆ ಸ್ಪಷ್ಟವಾದ ತೆರಿಪಾದೆ ಅದೇ ನಮಗೂ ಗೊಂದಲಗ ಅವಕಾಶನೇ ಇಜ್ಜವೆ ಅಂಚದು ತುಲೆ ಪ್ರಾಣಾಯಾಮದ ಆತ ಶಕ್ತಿ ಉಂಡು ಮುಲ್ಪ ಪನ್ಪೇರಂದು ಬೇತೇರ್ಲತ್ತು ಕಪಿಲ ಭಗವಂತ ಪನ್ಪುನೆ ಅವೇ ನಮಕ್ಲ ಅದೇ ಅಂಚದು ಇತ್ತೆ ನನಗೆ ಗೊತ್ತಾಂಡತೆ ನಮಕ್ ಆಪುಂಡು ಆ ಕೆಲಸದ ಒಂದು ಈ ಕೆಲಸದ ನೆಟ್ಟದೆ ಅಕ್ಕಲ್ನ ಪ್ರಾಬ್ಲಮ್ 25 ತಾಪತ್ರೆ ಅಂಚ ಆಪುಂಡು ಅದೇ ಅಂಡ ಭಕ್ತಿಡ್ ಬತ್ತನ ಪೂರ ದೂರ ಆಪುಂಡು ಕ್ರಮೇಣ ಅಂಡ್ ಸ್ಟಾರ್ಟಿಂಗ್ ಅಂತ ಆಪುಂಡು ಅವೇ ಐದು ನಮ್ಮ ಡಿಸ್ಟರ್ಬ್ ಆಯ್ರ ಬಲ್ಲಿ ನಮ್ಮ ಭಕ್ತಿ ಪ್ರಗತಿ ಮಂತ್ಲೆಗೆ ಬೇಕು ಗೊತ್ತೇ ಆಪುಜಿ ನಮಕ್ ಏರ್ ಎಂಚಿನ ಪನ್ನಡತೆ ವೈಕ್ಲ ಟೆನ್ಷನ್ ಮಂತೊಂಜ ಅಂಚದ ನಮ್ಮ ಅಂಚ ಆಣಾಗ ಇತ್ತ ದಾದ ಅನ್ಪೋಡು ಗೊತ್ತಾಂಡತೆ ಒಂಚೂರು ಪ್ರಾಣಾಯಾಮ ಅನ್ಪೋಡು ಅದೇ 5 ನಿಮಿಷ ಅಲ್ಲ ಪೂರ ದಾದ ಪನೊಂದುಲೇರ್ ಕಪಿಲ ಭಗವಂತ ಮುಲ್ಪತುಲೆ ನಾನೋರಕ್ಕೆ ಏನ್ಪಾವಿ ಶ್ಲೋ ಹರೇ ಕೃಷ್ಣವೇ ಸಾರಿ ಅವು ಚೂರು ನೆಟ್ವರ್ಕ್ ಇಶ್ಯೂ ಅಂಡವೆ ಇತ್ತಕ್ಕೆ ಮಾತಿರೇಗ್ಲ ಹರೇ ಕೃಷ್ಣವೇ ಇಂಟರ್ನೆಟ್ ಚೂರು ನಾಂಡ್ ಪಂಡ ಪವರ್ ಪೋಂಡವೆ ಹರೇ ಕೃಷ್ಣ ಓಕೆ ಪ್ರಯತ್ನ ಮನ್ಪುಗ ಅವೇ ಹರೇ ಕೃಷ್ಣ ಕಪಿಲ ಭಗವಂತ ಆರ್ನ ಅಮ್ಮ ಆಯ್ನ ದೇವಹೂತಿಗೆ ಪನೊಂದುಲ್ಲಾರ ಅದೇ ಮನಸ್ಸನ್ನು ಇಂಚ ಶುದ್ಧ ಮನ್ಪನೆ ಅದೇ ಮನಸ್ಸದ
ಪಣ ಮಸ್ತ್ ಗೊಂದಲ ಆಪುಂಡು ಮನಸ್ಸುಡು. ಪಣ ಮನಸ್ಸು ಇಂಚ ಪಂಡಗೆ ಉಪನಿಷತ್ ಪನ್ಪುಂಡು ಸಂಕಲ್ಪ ವಿಕಲ್ಪ ಪನ್ಪುನ ಮನಸ್ಸು ನಡ್ತೊಂದೆ ಉಪ್ಪುಂಡಿಗೆ. ಪಣ ಮನಸ್ಸು ಇಂಚ ಪಂಡ ಭಯಂಕರ ಚಂಚಲ. ಅದೇ ಭಗವದ್ಗೀತೆ ಮತ್ತೋತ ಕೆಲವರ ಐಕ್ ಕೆಲ ವಸ್ತು ಬೋಡು ಪಂಡದ ಆಪುಣಿಗೆ, ಕೆಲ ವಸ್ತು ಬೊರ್ಚಿ ಪಂಡದ ಆಪುಣಿಗೆ. ಅವೇ ಅಂಚದ ಅಂಚಂದು ಪನ್ಪೆರ್ ಪಂಡ ಕುಳ್ಳುದು. ಅವೇ ಪಣ ಎಂಚ ಫಸ್ಟ್ ಯಮ ನಿಯಮ ಅದೇ ಬೊಕ್ಕ ಆಸನ ಅದೇ ನಾಲ್ನೇದ ಪ್ರಾಣಾಯಾಮ, ಐದನೇದ ಪ್ರತ್ಯಾಹಾರ, ಆಜಿನೇದ ಧಾರಣ, ಏಳನೇದ ಧ್ಯಾನ, ಎನ್ಮನೇದ ಸಮಾಧಿ. ಅವೇ ಇಂಚ ಬಾಯಿ ಹಾಟ್ ಮಂತದಿಂದ ಎಡ್ಡೆ. ಅವೇ ಯಮ ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ ಧಾರಣ ಧ್ಯಾನ ಸಮಾಧಿ. ಅವೇ ಅಂಚದು ಮುಲ್ಪ ಏತನೇ ಸ್ಟೆಪ್ ಪನೊಂದುಲ್ಲೇರು ಕಪಿಲ ಭಗವಂತ ಯಮ ನಿಯಮ ಆಸನ ಬೊಕ್ಕ ಪ್ರಾಣಾಯಾಮ. ಅದೇ ಆಸನಡು ಕುಲ್ಲುದು ಅದೇ ನೆಕ್ ದುಂಬುದ ಶ್ಲೋಕ ಪಂಡಿರತ್ತೆ. ಅವೇ ಅರ್ಥ ಒಂದುಂಡತೆ ಮಾತೆರೆಗ್ಲ ಅದೇ ಮಾತೆರೆಗ್ಲ ಅರ್ಥ ಒಂದುಂಡತೆ ವಿಷಯ. ಅವೇ ಭಗವದ್ಗೀತಡ್ ಪನ್ನ ವಿಷಯನೇ ಶುಚೌ ದೇಶೆ ಪ್ರತಿಷ್ಠಾಪೆ ಸ್ಥಿರಮಾಸನಮಾತ್ಮನಃ ನಾತಿ ಉಚ್ಛೃತಂ ನಾತಿ ನೀಚಂ ಚೈಲಾಜಿನ ಕುಶೋತ್ತರಂ ತತ್ತೇಕಾಗ್ರ ಮನಃಕೃತ್ವ ಯತ ಚಿತ್ತೇಂದ್ರಿಯ ಕ್ರಿಯ. ಅದೇ ಭಗವದ್ಗೀತ ಪಂತೇರ್ ಭಗವಂತ ಪಂತೇರ್ ಈ ವಿಷಯನವೇ ಅಂಚ ಮುಲ್ಪ ಅವೇ ವಿಷಯ ಬರ್ಪುಂಡು. ಶುಚೌ ದೇಶೆ ಪ್ರತಿಷ್ಠಾಪ್ಯ ಅದೇ ಮನಸ್ಸು ಬೊಕ್ಕ ಆಸನದ ಪಂಡ ನೆಕ್ ದುಂಬ ಅವೇನು ಪನ್ಪೇರು ಕೆಲವು ವಿಷಯನ ಪಂಡ ಯಮ ನಿಯಮ ಫಾಲೋ ಮನ್ಪುಂಡು ನಮ್ಮ ಅಂದು ಐದು ಮುಲ್ಪ ಆಸನ ಪನ್ಪೇರು ಭಂಗಿ ಅಂಚ ಕುಲ್ಲುದು ಸ್ಟ್ರೈಟ್ ಬೋರ್ಡು ಅಂತ ಪನ್ಪೇರು ಬಾಡಿ ಮತ ಭಗವದ್ಗೀತ ಪನ್ನಂಚೆನ ಐದು ಬೊಕ್ಕ ನಮ್ಮ ಪ್ರಾಣಾಯಾಮ ಮನ್ಪೊಡಿಗೆ ಆಸನ ಕುಲ್ಲುದು. ಅದೇ ಪದ್ಮಾಸನ ವೀರಾಸನ ಸ್ವಸ್ತಿಕಾಸನ ಇಂಜ ವಿಶೇಷವಾದ ಮೂಜಿ ಆಸನ ಪನ್ಪರಂಚದ ಯೋಗಿ ಈ ದುಂಬುದ ರೀತಿಡ್ ಶ್ವಾಸೋಶ್ವಾಸ ಮಂತದ ಪ್ರಾಣವಾಯುದ ಸಾದಿನ ಶುದ್ಧಿ ಮನ್ಪೊಡು ಸುರುಕು ಆಳವಾದ ಉಸಿರೇನ ಉಪ್ಪಿಗೆತ್ತು ನೋಡು ಐಕದಾದ ಪನ್ಪೇರು ಪೂರಕ ಅಂತ ಪನ್ಪೇರು. ಅದೇ ಬೊಕ್ಕ ಶ್ವಾಸನ ತಡೆ ಹಿಡಿದ ಕಡೆಕ್ ಪಿದೈ ಬಿಡೋಡು ಪಣ ಸೀದ ಬುಡ್ಪುನ ಎತ್ತು ಒಯ್ತದ ಬುಡ್ಪುನ ಎತ್ತು ಉಂಟಾದ ಬುಡೋಡಿಗೆ. ಅವೇ ಶ್ವಾಸನ ಒಯ್ತದಂಚ ಡೀಪ್ ಬ್ರೀತ್ ಗೆತ್ತೊಂದು ಇಂಚ ಏನ ಚಿಕ್ಕಪ್ಪ ಗೊತ್ತು ನಾರ ಪಂಡ ಆಯ್ತ ಮಾಸ್ಟ್ ಅವೇ ಎಂಗ್ಲೆಗ್ ಆರೆ ಕಲ್ಪ ಅವೇ ಪ್ರಾಣಾಯಾಮ ಅಂತ ಅಂಚದು ಆರೆ ಈ ವಿಷಯ ಬರ ಇದನ್ನು ಗೊತ್ತೇ ಇಜ್ಜಿ. ಅದೇ ಕೆಲವು ಇಲ್ಲೇ ಪುನಃ ಪ್ರಾಣಾಯಾಮ ಅನ್ಪುನ ತಿಳಿಪರ ಉಂಟು ಅದೇ ಮೂಂಗ್ ಕೊಡು ಮತ್ತೆ ಸೌಂಡ್ ತಿಳಿಕೆ ಬರತ್ತೀರ ಆರು ಪನ್ನಗೆ ಇತ್ತ ಗೊತ್ತಾಗುಂಡು. ಅದೇ ಇತ್ತ ಮತ್ತ ಗೊತ್ತಾಗುಂಡು ಅಂಚದು ಪಂಡ ಉಲೈ ಒಯ್ತದ ಉಂತ ಅವಡಿಗೆ. ಅವೇ ಪಂಡ ನೆಡ್ತದ ಆದ ಆಪುಂಡು ಪಂಡ ಆಯು ವೃದ್ಧಿ ಆಪುಂಡು ನಮ್ಮ ಆಯುಷ್ಯವೇ ನಮ್ಮ ಆಯುಷ್ಯದಾದ ಆಪುಂಡು ವೃದ್ಧಿ ಆಪುಂಡು. ಅದೇ ಆಯುಷ್ಯನ ವೃದ್ಧಿ ಮನ್ಪೆರ ಉಪ್ಪುನ ಅವೇ ಇದೇ ನಮ್ಮ ಅರ್ಥವಂತು ನಂಚದು ಉಲೈ ಉಂತಾವಡು ಉಂತಾದು ಕುಡ ಬಿಡೋಡು ಅಂತೆ ಪೊಡು ತೀರ್ತಾಪುಂಡು ಆತ ತೀರುಂಡು. ಅದೇ ತುಲೆ ಪಂಡೆ ಎಲ್ಲಪ್ಪನಾಗ ಎಂಗ್ಲ ಒಂಜಿ ಕಾಂಪಿಟೇಷನ್ ಇತ್ತು. ಅದೇ ಎಂಗ್ಲ ದುಂಬುದು ಇಲ್ಲಾಡು ಅಂಚ ಕೇರಳ ಸೈಡ್ ಅಂಚದ ಅಲ್ಪ ಒಂಜಿ ತೋಡು. ಅದೇ ಆ ತೋಡು ಮಸ್ತ್ ಗುಂಡಿದ ತೋಡು. ಅದೇ ನೀಲಾಲ ತಿಕ್ಕುಜಿ ಮುರ್ಕುದ್ ನೀರೇ ಪರ್ಪುನೆ ಎಂಗ್ಲು ಮತ್ತೆ ಮಸ್ತ್ ಪರ್ತ ಅಂಚದು ಮೀಂದೆರ ಮತ್ತೆ ಅಲ್ಪನೆ ಕಲ್ತನೆ ಅಂಚದು ಮಾತ್ರ ಇತ್ತೆ ಒಂಜಿ ಪರ್ಬ ಮತ್ತೆ ಉಪ್ಪುಂಡತೆ ಮಾರ್ನೇಮಿ ಚೌತಿ ಅಪ್ಪ ಮತ್ತೆ ಸಂಬಂಧದ ಪುರ ಬರ್ಪೇರಿ ಇತ್ತ ಮತ್ತೆ ಅವು ಇಜ್ಜಿ. ಅದೇ ದುಮ್ಮು ಮತ್ತೆ ಭತ್ತದ ಕುಲ್ಲುನ ಮತ್ತೆ ಇತ್ತನು ಮಾತೆಲ್ಲ ಒಂಜಿ ಫೆಸ್ಟಿವಲ್ ಭತ್ತ ಒಟ್ಟಿಗೆ ಸೇರ್ನ ಅಂಚ ಭತ್ತಂಡ ಮಾತೆಲ್ಲ ಕಾಂಡೆ ಮಧ್ಯಾಹ್ನ ಅಂಚ ಮೀರೆ ಪೊಪ್ಪುನೆ ಮೀರೆ ಪೋದು ಕಾಂಪಿಟೇಷನ್ ಒರೇ ಕೌಂಟ್ ಮನ್ಪೆರೆ ಏರು ಜಾಸ್ತಿ ಪೊರ್ತು ನೀರು ದಾಡಿಟ್ಟು ಉಂತುವೆರೆ
ಹೈಟ್ ಫಸ್ಟ್ ಬರುವಂತ ಎನ್ನ ಚಿಕ್ಕಪ್ಪ ಮಾತ್ರ ಬೇತೇರೆಗ್ಲ ಜಯಪಣ್ಣ ಆರು ಪ್ರಾಣಾಯಾಮ ಅಂತ ಅಂತಾರೆ ಅರೆ ಗೊತ್ತಿತ್ತು ಅವೇ ಅಂಚದು ಆರು ಪ್ರಾಣಾಯಾಮ ಅಂತಂತೇರ ಆಂಡ ಆರು ಮಸ್ತ್ ಬಡ್ತು ಅಂತಂತೇರ ನೀರ್ ದಡಿಟು ಅಂತಂತೇರ ಹಾ ನೀರ್ ದಟ್ಟು ಅಂಚ ನೀರ್ ದಟ್ಟು ನಮಕ್ ಕುಂತಾರ ಆಪುಣ್ ಪ್ರಾಣಾಯಾಮ ಅನ್ಪುನಕ್ಲಿಗೆ ಉಂಡತ್ತೆ ಜಿಂಜ ಪೊಡ್ತು ನೀರ್ ದಟ್ಟು ಅಂತಾರ ಆಪುಣ್ ಅವೇ ಹರೇ ಕೃಷ್ಣ ಪನ್ನೆ ಗೊತ್ತಾಯರೆಗೋಸ್ಕರ ಎಂಚ ಬಂಡ ಅಂಚೂರು ಅರ್ಥ ಆಪುಂಡು ಆದ ಪ್ರಾಣಾಯಾಮದ ಶಕ್ತಿ ಎಂಚಿನ ಅವೇ ಹರೇ ಕೃಷ್ಣ ಅಂಚದ ಉಂತವಡು ಅವೇ ಉಂತದು ಕೂಡ ಬಿಡೋಡಿಗೆ ಅಂಚದ ಬೊಕ್ಕ ಇಜಿಂದ ಪ್ರಕ್ರಿಯೆನ ವಿಪರ್ಯಾಸ ಮಂತದ ಬುರ್ದು ಉಂತವನ ಉಂತಾದು ಬುಡ್ಪುನ ಅಂಚ ಮನ್ಪೋಲಿ ಬುರ್ದುಲ ಉಂತಾವಲಿ ಅಂಚದ ಯೋಗಿ ಉಸಿರನ್ ಪಿದ ಬಿಡೋಡು ಕೂಡ ಪಿದೈ ತಡೆ ಹಿಡಿದ ಲಾಸ್ಟ್ ಉಳೈ ಒಯ್ತು ನೋಡು ಬುರ್ದು ಕೂಡ ಉಳೈ ಒಯ್ತು ನೋಡಿ ಅಂಚೊಂದು ದಾಯ ಎಂದು ಮುಲ್ಪ ಲಾಸ್ಟ್ ಪಾಯಿಂಟ್ ಅರ್ಥ ಮಂತು ನೋಡಬೆ ಪಂಡಿ ಪ್ರಾಣಾಯಾಮ ದಾಯೆ ಕೆಲವ್ರಿಗೆ ಏನು ಬರತ್ತೆ ಇಂಚಿನ ಐತೆ ಪಂಡ ಕೆಲವರ ಪ್ರಾಣಾಯಾಮ ಮನ್ಪುಲೇನ್ ಪನ್ಪೇರು ಅಂಡ್ ಅಕ್ಲಿ ದಾಯ ಮನ್ಪೋಡು ಅವು ಒಂಜಿ ವಿಷಯ ಪನೆಯರ್ ಅದೇ ಅವು ಪಂಡದ ಕೊರೋಡಿ ಅದೇ ಗೊತ್ತಿತ್ತನ ಅತ್ತೆ ಪನ್ಪುನೆ ಕೆಲವರಿಗೆ ಅವಲ ಗೊತ್ತು ಇಚ್ಚಿ ಅದೇ ನಮಕ್ ಶಾಸ್ತ್ರ ಪೂರ ಗೊತ್ತಾಪುಂಡು ದಾಯ ಮನ್ಪೊಡು ನೆಡ್ದು ನಮಕ್ ದಾದ ಪ್ರಯೋಜನ ತುಲೆ ಮನಸ್ಸನ್ನು ಸ್ಥಿರ ಮನ್ಪೆರೆ ಅದೇ ಮನಸ್ಸು ಪನ್ಪುನ ಈತ್ತು ಚಂಚಲ ಅದೇ ಅವು ಪನ್ನೆಲಕ ಕೇಂಜಿ ಮನಸ್ಸು ಭಯಂಕರ ಪ್ರಾಬ್ಲಮ್ ಕೊರ್ಪುಂಡು ಮನ ಕಾರಣ ಪೂರೇಕ್ಲ ಕಾರಣ ಮನಸ್ಸು ಅವೇ ಅಂಚದ್ ಭಗವಂತ ಗೀತಾಡ್ ಪನ್ಪುನ್ನೆ ವ್ಯಾಜಿನ ಅಧ್ಯಾಯ ಮನುಷ್ಯ ಆಯನ ಮನಸ್ಸುದ ಸಹಾಯಡ್ದೆ ಆಯನ ಉದ್ಧಾರ ಮಂತು ನೋಡಾಯೇ ಆಯ್ ಅಪ್ಪಲ ಐನ ಹೀನ ಐಸರ ಬಲ್ಲಿ ಆಜಿನ ಅಧ್ಯಾಯ ಐನ ಶ್ಲೋಕ ತುಲೆ ಅವೇ ಭಗವಂತ ಬಾರಿ ಸ್ಪಷ್ಟವಾದ ಪನ್ಪಾರ ಮನುಷ್ಯ ಆಯನ ಮನಸ್ಸುದ ಸಹಾಯಡ್ದೆ ಆಯನ ಉದ್ಧಾರ ಮಂತು ನೋಡ ಆಯನ ಅಪ್ಪಲ ಆಯನ ಹೀನ ಐಸರ ಬಲ್ಲಿ ದಾಯಪಣ್ಣ ನಮ್ಮ ಬದ್ದಾತು ಮತ್ತೆ ಈ ಜಗತ್ತರ ತಿಕ್ಕದು ಬುಡ್ದ ಬದ್ದ ಸ್ಥಿತಿಡುಲ್ಲ ಅಂಚ ನಮ್ಮ ಫ್ರೆಂಡ್ಲ ಮನಸ್ಸೇ ಶತ್ರುಲ ಮನಸ್ಸೇ ಅವೇ ರಡ್ಲ ಅಂಚದ ಐ ನಮ್ಮ ಎಡ್ಡೆದಿಯೋಡು ಅಂಚದ ಈ ಪ್ರಾಣಾಯಾಮ ಪ್ರಕ್ರಿಯೆ ಉಪ್ಪನೆ ಮನಸ್ಸನ್ನ ಎಡ್ಡೆದಿಯರೆ ಸ್ಥಿರ ಮನ್ಪೆರೆ ಅಂಚದ ಮನಸ್ಸನ್ನ ಸ್ಥಿರ ಮನ್ಪೆರೆ ಬುಕ್ಕ ಬಾಹ್ಯ ಗೊಂದಲಾಡ್ತು ಅದೇ ಬಾಕಿದ ಸುಮಾರು ಟೆನ್ಷನ್ ಉಪ್ಪು ನಮಕ್ ಅಲ್ತಾ ಮುಲ್ತ ಅದೇ ರೆಸ್ಪಾನ್ಸಿಬಿಲಿಟಿ ಐಟು ಮಾತ್ರ ಭಯಂಕರ ಟೆನ್ಷನ್ ಆಪುಂಡು ಅದೇ ಐಕ್ಕೋಸ್ಕರ ಐಡ್ದು ಮುಕ್ತ ಆಯ್ರೆ ಇಂಚ ಮನ್ಪೆರ ಆಪುಂಡು ಐನ್ ಸ್ಪಷ್ಟವಾದ ಪನ್ಪೆರು ಅಂಚದ ಪ್ರಭುಪಾದ ಭಾವಾರ್ಥ ಬಾರಿ ಪೊರ್ಲು ತೆರಿಪಾವೆರು ಈ ಉಸಿರಾಟ ಅಭ್ಯಾಸಲೇನು ಮನಸ್ಸು ನಿಗ್ರಹಿಸರೆ ದೇವೋತ್ತಮ ಪರಮ ಪುರುಷರ ನೆಲೆ ಮನ್ಪೆರ ಆಪುಂಡು ಸವೈ ಮನ ಕೃಷ್ಣ ಪದಾರವಿಂದಯೋ ಅದೇ ಒಂದು ಅಂಬರೀಷ್ ಮಹಾರಾಜರ್ನ ವಿಷಯ ಪಂಡ ಅಂಬರೀಷ್ ಮಹಾರಾಜರ ಆನ ಮನಸ್ಸು ನುಂಡತೆ ಭಾರಿ ಪೊರ್ಲುಡು ಪ್ರಭುಪಾದ ಆಜಿನ ಅಧ್ಯಾಯ ನಮಕ್ ಪನ್ಪೇರು ಈ ವಿಷಯ ನಾನು ಈ ಶ್ಲೋಕ ಒಂಜಿ ಕೆನ್ಪಾವೆ ಮಾತೆರೆಗಳು ಭಾರಿ ಪೊರ್ಲುಡ್ದಾದ ಮನ್ಪೇರು ಈ ವಿಷಯ ತೆರಿಪಾವೆರ್ ನಮಕ್ ಅದೇ ಅಂಬರೀಷ್ ಮಹಾರಾಜರ ಅಂಚಿನ ಭಕ್ತರಿಗೆ ಆರ್ನ ಮನಸ್ಸು ಯಾಪಲ ಭಗವಂತನ ಚರಣ ಕಮಲಡೆತ್ತನಿಗೆ ಭಾರಿ ಪೊರ್ಲುದ ಶ್ಲೋಕ ಬರ್ಪುಂಡು ಫುಲ್ಲು ಶ್ಲೋಕ ಪ್ರಭುಪಾದ ಆಜಿನ ಅಧ್ಯಾಯ ಭಗವದ್ಗೀತೆಡ್ ನಮಕ್ ಕೋಟ್ ಮನ್ಪೇರು ಬಾರಿ ಪೊರ್ಲುಡು ತೆರಿಪಾವೆರ್ ಪಣ ಅಂಬರೀಷ್ ಮಹಾರಾಜರ ಆರ್ನ ಮನಸ್ಸು ನಿಂಚ ಅರ ದೇವೇಡ ಉಂತಾಯರು ಅವೇ ಅಂಚ ನಮ್ಮಲ್ಲ ಅಂಚೆನೆ ದಾದ ಮನ್ಪೋಡು ನಮ್ಮ ಮನಸ್ಸನ್ನು ದೇವೇಡ ಉಂತಾಯರೆ ನಮ್ಮ ಪ್ರಯತ್ನ ಮನ್ಪೋಡು ಪಣ ಒಂಜಿ ರಡ್ನೆ ಮುಲ್ಪ ಅವೇ ಸಾರಿ 15 ಮನೆ ಅದೇ ಅಂಚದ ಮುಲ್ಪ ತೂವಲಿ ಒರ್ಮನೆ ಸ್ಕಂದ ಭಾಗವತ 4ನೇ ಅಧ್ಯಾಯ 15 14 ಇರುವ 3 ಶ್ಲೋಕ ಪನ್ಪೇರು ಅವೇ ಐತ ಫಸ್ಟ್ ಶ್ಲೋಕನ ಮುಲ್ಪ ಪ್ರಭುಪಾದ ಪನ್ಪೇರು ಅವೇ ಪಡ ಆರು ಇಂಚ ಮನಸ್ಸು ಉಂತ ಇರ್ತುಲೆ ಆರು ರಾಜ ಗೃಹಸ್ಥಾರಿಗೆ ಬೊಡಿದ್ದಿ ಉಂಡು ಜೋಕ್ಲು ಅವೇ ಅರೆ ಇಂಚ ತುಲೆ ಅರೇತು ಶ್ರೇಷ್ಠ ಭಕ್ತರ ಯಾರು ಬಾರಿ ಪೊರ್ಲು ಮುಲ್ಪ ಪನ್ಪೇರು ಸವೈ ಮನ ಕೃಷ್ಣಾರವಿಂದಯೋ ವಾಚಾಂಸಿ ವೈಕುಂಠ ಗುಣಾನು ವರ್ಣನೆ ಕರೋ ಹರ ಜನಾದಿಷು ಶ್ರುತಿಂಚಕಾರಚ್ಯುತ ಸತ್ಕಥೋಧಯೇ ಮುಕುಂದ ಲಯ ನಾ ದರ್ಶನೆ ದೃಶೋ
ತದ್ಭೃತ್ಯ ಗಾತ್ರ ಸ್ಪರ್ಶೇಂಗ ಸಂಗಮಂ ಪ್ರಾಣಂ ಚ ತತ್ಪದ ಸರೋಜ ಸೌರಭ ಶ್ರೀಮತ್ ತುಲಸ್ಯ ರಸನಂ ತದಾರ್ಪಿತೆ ಪಾದೋ ಹರಿ ಕ್ಷೇತ್ರ ಪಾದಾನು ಸರ್ಪಣಿ ಶಿರೋ ಋಷಿಕೇಶ ಪಾದಾಭಿವಂದನೆ ಕಾಮಂ ಚ ದಾಸ್ಯ ನತು ಕಾಮ ಕಾಮ್ಯಯ ಯಥೋತ್ತಮ ಶ್ಲೋಕ ಜನಶ್ರಯಾರತಿ ವಾರಿ ಪೊಲ್ಲೋಡ್ ಪನ್ಪೇರ್ ತುಲೆ ರಾಜ ಅಂಬರೀಷರ್ ದಾದ ಮಂತ್ರಿಗೆ ಸುರುಕು ಆರ್ನ ಮನಸ್ಸನ್ನು ಶ್ರೀಕೃಷ್ಣನ ಪಾದ ಕಮಲಲೆಡು ಉಂತರಿಗೆ ಅವೇ ಪಾದ ಕಮಲಡು అయినే ప్రభుపాద ముల్ప ఫస్ట్ నమక్ తెరిపావనే అవే సవై మన కృష్ణ పదారవిందయో అవే ಅಂಬರೀಷ್ ಮಹಾರಾಜರ್ ಫಸ್ಟ್ ಅರ ಮನಸ್ಸನ್ನು ದೇವರನ ಪಾದ ಕಮಲಡು ಉಂತರಿಗೆ ಐದು ಬೊಕ್ಕ ಉಂಜಿರ್ದು ಬೊಕ್ಕ ಉಂಜಿ ತಂಚೆನ ಆರ್ನ ಪಾತೆರನೆ ಭಗವಂತನ ದಿವ್ಯ ಗುಣಕ್ಲೇನ ವರ್ಣಿಸವನೇಟು ಅದೇ ಪಾತೆರ ಅದೇ ನಮ್ಮ ಪಾತೆರೋಡಿಗೆ ದೇವರನ ವಿಷಯ ಪಾತೆರೋಡಿಗೆ ಅದೇ ಪಟ್ಟಾಂಗ ಕಮ್ಮಿ ಕಮ್ಮಿ ಒಂತೊಂದು ಫೋಡ್ ಅವೇ ಅಂತ ಪಾತೆರಡು ಆಪುಣ ಅದೇ ಹೊರಣ್ಣೆ ಉಂತಲೆ ಬಂಡ ಆಪುಜಿ ಅದೇ ಮೆಲ್ಲ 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 ಅಲ್ಲ ನಮ್ಮ ದಾದವಂತ ನೋಡು ಐನ ಬುಡೊಂದು ಬರೋಡು ಅವೇ ಅಂಚದ ಬೊಕ್ಕ ಆರ್ನ ಕೈಕ್ಲೇನು ಭಗವಂತನ ದೇವಸ್ಥಾನನು ಒರೆಸುನೆಟ್ಟು ಕೆಬಿಕ್ಲೇನು ಭಗವಂತನ ಲೀಲೆಲೇನು ಕೇನುನೆಟ್ಟು ಅದೇ ಬೊಕ್ಕ ಅಲ್ತ ಮುಲ್ತ ಸುದ್ದಿ ಕೇನು ನೆಟ್ ಹತ್ತು ಆರು ಇಟ್ಟು ಕೆಬಿಕ್ಲೇನು ದೇವರನ ವಿಷಯ ಕೇನು ನೆಟ್ಟು ಬೊಕ್ಕ ತನ್ನ ಕಣ್ಣಲೇನು ಭಗವಂತನ ದಿವ್ಯ ರೂಪದ ದರ್ಶನಡು ಬೊಕ್ಕ ಆರ್ನ ದೇಹ ನುಂಡತೆ ಭಕ್ತರ್ನ ದೇಹ ಸ್ಪರ್ಶ ಪಣ ಭಕ್ತರೇನ ಆಲಿಂಗನ ಮನ್ಪುನೆಟ್ಟು ಬೊಕ್ಕ ತನ್ನ ಪ್ರಾಣೇಂದ್ರಿಯನ್ ಪಂಡ ಘ್ರಾಣೇಂದ್ರಿಯವೇ ಘ್ರಾಣೇಂದ್ರಿಯ ಪಣ ಮುಂಕುನು ಭಗವಂತಗ ಅರ್ಪಿಸೈನ ಕಮಲದ ಪರಿಮಳನ ಆಸ್ವಾದಿಸವನೇಟು ಅಂಚೆನೆ ನಾಲೈನು ಭಗವಂತನ ಪಾದ ಪದ್ಮಗ ಅರ್ಪಿಸೈನ ತುಳಸಿ ದಳನ ಸವಿಯುನೇಟು ಅರ್ನ ಕಾರಣ ಭಗವಂತನ ಪುಣ್ಯ ಕ್ಷೇತ್ರಲೆಗ ದೇವಸ್ಥಾನಗ ಪೋಪುನೆಟ್ ಬೊಕಾರ್ನ ಮುಂಡ ಶಿರಾನ್ ಭಗವಂತನ ಪ್ರಣಾಮ ಮನ್ಪುನೆಟ್ ಬೊಕಾರ್ನ ಪೂರ ಬಯಕೆನ ಭಗವಂತನ ಮಹತ್ ಕಾರ್ಯಲೇನು ಮನ್ಪುನೆಟ್ ಆರು ತೊಡಗಿಸದರಿಗೆ ಈ ಪುರಾ ಅಲೌಕಿಕ ಕಾರ್ಯ ಪರಿಶುದ್ಧ ಭಕ್ತರಿಗೆ ಯೋಗ್ಯವಾಯಿನ ಅದೇ ನಮ್ ಪೂರ ತುಯ್ಯ ಮಲ್ಪ ಅದೇ ಅಜ ಪೂರ ಇದನ್ ಬಾರಿ ಪೊರ್ಲುಡು ಭಾಗವತ ತೆರಿಪಾದ ಕೊರ್ಪುಣು ಅಂಬರೀಷ್ ಮಹಾರಾಜರ್ನ ಕತೆ ಅಂಚದ ಭಕ್ತ ಆಯ್ನ ಅಂಬರೀಷ್ ಮಹಾರಾಜರ್ನ ದಿನತ್ತ 24 ಗಂಟೆಲ ಕೃಷ್ಣ ಪಾದಾರವಿಂದಡು ತನ್ನ ಮನಸ್ಸನ್ನು ತೊಡಗಿಸರು ಅವೇ ಆರ್ ತೊಡಗಿಸದಿತ್ತರ ಅಂಬರೀಷ್ ಮಹಾರಾಜರ ಆತ್ತು ಶ್ರೇಷ್ಠವಾಯಿನ ಭಕ್ತರು ಅದೇ ಆರ್ನ ಎದುರು ಸನ್ಯಾಸಿಲ ಫೈಲ್ ಆಯರು ಅವೇ ಅಂಚದು ಕೆಲವರು ನಾವು ಉಂಡು ಅದೇ ಭಕ್ತಿ ಮನ್ಪುಂಡ ನಮ್ಮ ಆಯ್ತು ವೈರಾಗ್ಯ ನಿಕ್ ದಾದ ಅಂತಾರು ಭಾಗವತ ಅಂಬರೀಷ್ ಮಹಾರಾಜ್ ಅದೇ ಪೂರೆಲ್ಲ ಬೀಟ್ ಬಂದ್ಬಿಡತ್ತೆ ಅಂಬರೀಷ್ ಮಹಾರಾಜ್ ಸನ್ಯಾಸಿಲ ಬೈಲಾಯರು ಅಂಬರೀಷ್ ಮಹಾರಾಜರ್ನ ಎದುರು ಅದೇ ಐಟ ಅರ್ಥವಂತ ನೋಡು ಭಕ್ತಿ ಮಂತಾರೆ ಯಾನ ಬ್ರಹ್ಮಚಾರಿ ಯಾನ ಗೃಹಸ್ಥೆ ಯಾನ ವಾನಪ್ರಸ್ಥೆ ಸನ್ಯಾಸ ಓಲ ಮುಕ್ತಿ ಹತ್ತದೆ ದೇವರ ಐನು ಓಲ ತೂಪು ಜರಿ ಅದೇ ದೇವರ ನಮ್ಮ ಎಂಚ ಭಕ್ತಿ ಮನ್ಪ ನವೇನ್ ತೂಪ ಅವೇ ಇದೇ ನಮ್ಮ ಅರ್ಥವಂತ ನೋಡು ಅವೇ ದೇವರ ನಮ್ಮ ಭಕ್ತಿನ ತೂಪುರಿ ಅವೇ ಬೇತ ಇಲ್ಲ ತೂಪುಜರ್ ನಮ್ಮ ಇಂಚಾರನ್ ಪ್ರೀತಿ ಮನ್ಪ ಭಕ್ತಿ ಏರೆಗ್ಲ ಮನ್ಪೋಲಿ ಉಲ್ಪ ಇತ್ತಲ್ಲ ಮನ್ಪೋಲಿ ಅದೇ ನಮಕೊಂಜ ಎಡ್ಡೆ ಸಂಘ ಬೋಡು ಸಂಘ ಇತ್ತು ನೋಡತೆ ನಮ್ಮ ಓಲ್ ಇತ್ತದಲ್ಲ ಎಡ್ಡೆಡ್ ಭಕ್ತಿ ಮನ್ಪೋಲಿ ಎಡ್ಡೆಡ್ ಅಧ್ಯಾತ್ಮಡು ಗ್ರೋ ಅವಲಿ ಆತೆ ಅಂಚಿನ ಸಂಘ ನಮಕಿತ್ತ ದೇವರ ಕಲಿಯುಗ ಏನಿಟ್ಟು ಆನ್ಲೈನ್ ಕೊಡ್ತೇವೆ ಅದೇ ಕ್ಲಾಸ್ಗೇನುನ ಅದೇ ಶ್ಲೋಕ ಪನ್ಪುನ ಅಧ್ಯಯನ ಮನ್ಪುನ ಅದೇ ಜಪ ಮನ್ಪುನ ಪೂರ ತಿಕ್ಕದ ಅದೇ ಅಚ್ಚ ನಾವು ಸುಲಭ ಉಂಟು ದೇವರನ್ನು ಪ್ರಾಪ್ತಿ ಮನ್ಪರವೇ ಈ ಕಲಿಯುಗಡ್ಲ ಅಂಚದ ಪ್ರಭುಪಾದ್ ಮುಲ್ಪ ನಮಗ್ ಪನ್ಪೇರು ಸ್ಪಷ್ಟವಾದ ಹರೇ ಕೃಷ್ಣ ಕೀರ್ತನ ಮನ್ಪುನ ಬೊಕ್ಕ ಗಮನ ಕೊರ್ದು ಈ ಶಬ್ದನ ಕೇನುನ ಕೃಷ್ಣ ಪ್ರಜ್ಞಾ ಪ್ರಕ್ರಿಯೆ ನಮ್ಮ ಜಪ ಮನ್ಪುನಗ ಐನೇಕೆ ನೋಡಿ ಹರೇ ಕೃಷ್ಣ ಪ ಮನಸ್ ಕಂಟ್ರೋಲ್ ಬರ್ಪುನಿ ಐದವರ ಮನಸ್ಸಿನ
ಮನಸ್ಸು ಕೃಷ್ಣನ ಸಾಕಾರ ರೂಪರ್ದು ಅಭಿನ್ನವಾಯಿನ ಕೃಷ್ಣ ನಾಮದ ದಿವ್ಯ ಸ್ಪಂದನೆಡು ನಡಪುಂಡು ಅವೇ ಭಾರಿ ಸ್ಪಷ್ಟವಾದ ಪಂಪಾರು. ಇದು ನೆಟ್ ಮಾತ ಏಜ್ ಜನ ಫೋಕಸ್ ಮಂದರ್ ಗೊತ್ತಿಜ್ಜಿ ಜಪ ಮನ್ಪುನ ಉಂಡತೆ ಮನಸ್ಸು ಇತ್ತು ನಾವು ಇಡೀ ಬಲಿಪುಂಡು 25 ಬಲಿಪುಂಡು ಮನಸ್ಸು ಅತೆ ಮಾತೆಲ್ಲ ಗೊತ್ತುಂಡು ಜಪ ಮನ್ಪುನ ಅತೆ ಮಾಲೆ ಮಾತ್ರ ಕೈಟ್ ಪೋಂದು ಮನಸ್ಸು 25 ಬಲಿಪುಂಡು ಅತೆ ಅಂಚದು ಪ್ರಭುಪಾದ್ ಮುಲ್ಪ ಪನ್ಪರು ನಮ್ಮ ಜಪ ಮನ್ಪುನೇನೆ ಕೇನೊಂದು ಜಪ ಮನ್ಪೊಡಿಗೆ ತುಲೆ ಮಾತ ಆನ್ಸರ್ ಬತ್ತನು ಅತೆ ತುಲೆ ಟೆಕ್ನಿಕ್ ಮಾತ ಅವೇ ಹೇಗೆ ತೆರಿಯೋಡು ಪನ್ಪುನೆ ಅವೇ ಮಾತಾಜಿಲ ಪಂಡರ್ ಪ್ರವೀಣ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ ಅತೆ ಮಾಲೆ ಮಾತ ಕೆಲವರು ಅಂಚ ಹಾಕೊಂಡು ನೂತೆನ್ಮ ಮಾಲೆ ಉಂಟ 1000 ಮಾಲೆ ಮಾಲೆ ದುಂಬೆ ಪೋಪುಜಿ ಅದೇ ಕೆಲವರ ಮಾಲೆ ದುಂಬೆ ಪೋಪುಜಿ ಅದೇ ಮಾಲೆ ಅವೊಂದು ಇಜ್ಜಿ ನಿದ್ರೇನೆ ಬರ್ಪುಣ ಅನಿತಾ ಮಾತಾಜಿ ಪಂಡರ್ ಅತೆ ನಮ್ಮ ಕಂಚಲ ತೋಜುನತೆ ದಾಯೆ ಮತ್ತ ನಮ್ಮ ತೆರಿಯೋಡಾಯ್ನ ಅವೇ ಅಂಚದ ನಮ್ಮ ಅಂಚ ಜಪ ಮನ್ಪೊಡಿಗೆ ಜಪ ಮಂತ್ ಐನೇಕ್ ಏನೋಡಿಗೆ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಕೇಂದು ಜಪ ಮನ್ಪೊಡಿಗೆ ಅವೇ ಒಂತ ಬಂಗ ಅವು ಸ್ಟಾರ್ಟಿಂಗ್ ಇಡು ಅದೇ ಬೊಕ್ಕ ಕೇನೋಡು ಒಂದು ಇತ್ತನೇನೆ ನಮ್ಮ ಮರತು ಬಿಡುವ ದಾಯಪಣ ಮನಸ್ಸು ಚಂಚಲತೆ ಭಗವಂತ ಪನ್ಪೇರು ಅದೇ ಆಜಿನ ಅಧ್ಯಾಯದ 26ನೇ ಶ್ಲೋಕ ತುಂಬ ಸ್ಪಷ್ಟ ಯಥೋ ಯಥೋ ನಿಶ್ಚಲತಿ ಮನಶ್ಚಂಚಲಂ ಅಸ್ಥಿರಂ ತಥೋ ತಥೋ ನಿಯಮ್ಯೇತದ್ ಆತ್ಮನ್ಯೇವ ವಶಂ ನಯೇತ್ ಭಾರಿ ಪೊರ್ಲುದ ಶ್ಲೋಕಡು ಭಗವಂತ ಪನ್ಪೇರೆ ಅಂತ ತೋಜದೆ ಬಿಡ್ಪದೆ ಮಾತಲ್ಲಿ ಕೆಲವು ಭಕ್ತರು ನೋಟ್ ಮಂತೊಂದು ಬೇರತೆ ಬೋಡು ನೆನಪು ಅಂತ ನೋಡು ಎಂಕ್ಲೆ ನೆನಪು ದಿಯೋಡು ಕೆಲವರಿಗೆ ಉಪ್ಪಣ ಅಂಜ ಭಾರಿ ಇಂಟ್ರೆಸ್ಟೆಡ್ ಕಲ್ಪನೆ ಅಕ್ಲೆಗೋಸ್ಕರ ಪನ್ಪನವೆ ಇಲ್ಲೇ ದೇವರ ಪನ್ಪೇರು ಯಥೋ ಯಥೋ ನಿಶ್ಚಲತಿ ಮನಶ್ಚಂಚಲಮಸ್ಥಿರಂ ತಥೋ ತಥೋ ನಿಯಮ್ಯೇತದ್ ಆತ್ಮನ್ಯೇವ ವಶಂ ನಯೇತ್ ಮನಸ್ಸು ತನ್ನ ಚಂಚಲವಾಯಿನ ಈಜಿನ ಅಸ್ಥಿರವಾಯಿನ ಸ್ವಭಾವದ ದೆಸೆಡು ಒಲ್ಪೊಲ್ಪನೆ ಅಲೆದಾಡಡು ಬಲಿಪುಂಡು ಫಸ್ಟ್ ಬಲಿಪುಂಡು ಮನಸ್ಸು ಅದೇ ಒಂದು ಬಾಲೆಲಾಂಚೇನೆ ಅದೇ ಅವು ಐಕ್ ನಮ್ಮ ಸುಮಾರು ಸರಿ ಟ್ರೈನ್ ಮನ್ಪೋಡು ಅದೇ ಅವು ಐನು ಒಯ್ಪುನೆ ಇದೇನು ಒಯ್ಪುನೆ ಕುಳ್ಳದ ಅಭ್ಯಾಸ ಮನ್ಪೋಡು ಅದೇ ಇದ ಕಾಡಿರೋದು ಕೊನೆ ಕುದುರೆ ಲಂಚೇನೆ ಅದೇ ಅವು ಆ ಕುದುರೆ ಪಣ ಸಾರಥಿ ಪನ್ನಂಚಿನಕ್ಕೆ ಏನು ಉನ್ನಿಂಚಿ ಅದೇ ಆಂಡ ಆಯ ದೃಢ ಸಂಕಲ್ಪ ಹೊಂದಿಂಡ ఆయన ಕಂಟ್ರೋಲು ಕನಪೆ ಒಂತ ಟೈಮ್ ತಾಗುಣವೇ ಇನಿ ಮಂತದಿ ಎಲ್ಲೇನೆ ಆನ್ ಮನಸ್ ಕಂಟ್ರೋಲ್ ಮಂತ ಪಂಡ ಆಪುಚಿ ಟೈಮ್ ತಾಗುಣವು ಇದೇ ನಮ್ಮ ಅರ್ಥ ಮಂತನು ಐಕ ಅಭ್ಯಾಸ ಬೋರ್ಡು ವೈರಾಗ್ಯ ಬೋರ್ಡು ಅಂಜನ್ ಮುಲ್ಪ ಭಗವಂತ ಪನ್ನೊಂದು ಇರ್ತಲೆ ಭಗವದ್ಗೀತೆ ಪನ್ಪನೆ ಆಜಿನ ಅಧ್ಯಾಯ ಜಾಸ್ತಿ ಮನಸ್ಸದ ಬಗ್ಗೆ ಪನ್ಪನೆ ಅಂಜದ ಮನಸ್ಸು ಐತ ಚಂಚಲವಾಯಿನ ಈಜಿನ ಅಸ್ಥಿರವಾಯಿನ ಸ್ವಭಾವದ ದೆಸೆಡ್ ಒಲ್ಪನೆ ಬಲಿಪಡ್ ಮನುಷ್ಯನು ಪಿರ ಕಣತದ ಆತ್ಮದ ನಿಯಂತ್ರಣಗ ಒಳಪಡಿಸೋಡು ತಥೋಸ್ತತ ನಿಯಮ್ಯೇತ ಆತ್ಮನ್ಯೇವ ವಶಂನಯೇ ತಂಚೆ ನಮ್ಮ ಮನಸ್ಸು ಜಪ ಅನ್ಪುನಾಗ ಅದೇ ಕ್ಲಾಸ್ಗೆ ಏನಾಗ ಅಂತೂ ಕೆಲವರನ್ನ ಬಲಿಪುಂಡು ಅದೇ ಕ್ಲಾಸ್ ದೀತನೆ ಮಾತ್ರ ಮನಸ್ಸು ಓಲೆ ಪೋಪುನದೆ ಅಣ್ಣ ಕ್ಲಾಸ್ಗೆ ಏನಾಗ ಆತು ಹೆಚ್ಚಿನಾಗ್ಲಿಗೆ ಅಂಚ ಆಪುಜಿ ದಯಪಂಡ ಹೆಚ್ಚಿನಾಗ್ಲು ಫೋಕಸ್ ಒಂಜಿ ಶ್ರದ್ಧೆಡ್ ಏರು ಕುಳ್ಳೇರು ಹಾಕ್ಲಿಗೆ ಅಂಚ ಆಪುಜಿ ಅದೇ ಕ್ಲಾಸಿಗೆ ಕಾನ್ಸಂಟ್ರೇಷನ್ ಮನ್ಪುನಂತ ಈಸಿಯೇ ಅದೇ ಜ್ಞಾನ ಗೆತ್ತೊನ್ನ ಜ್ಞಾನದಂತೂ ಆಸಕ್ತಿ ಒಪ್ಪುನ ಹೆಚ್ಚಿನಾಗ್ಲಿಗೆ ಅಣ್ಣ ಜಪ ಮನ್ಪುನಾಗ ಅದೇ ಜಾಸ್ತಿ ಅದು ಮನಸ್ಸು ಬಲಿಪುನ್ ಅದೇ ಮಾತೆರೆಗಳು ಗೊತ್ತು ಅದೇ ಕ್ಲಾಸಡ್ ಅಂಚೆ ಬಲಿಪನ್ ಅದೇ ಕ್ಲಾಸಡ್ ಬಲಿಪುನ್ನೆ ಅತ್ತು ಜಪಟ್ ಬಲಿಪುನ್ನ ಮನಸ್ಸು ಪಲ್ಲೆ ಒಟ್ಟು ಬಲಿಪುನ್ನ ಮನಸ್ಸು ಅಂಚಿಂಚಿ ಜಪ ಅದೇ ಮಾತಾಜಿ ಪಂಡರ ತೀರ್ಥಾಕ್ಷಿ ಮಾತಾಜಿ ಶಫಾಲಿ ಮಾತಾಜಿ ಅದೇ ಉಜ್ವಲ ಮಾತಾಜಿ ಹೆಚ್ಚಿನಕ್ಲೆ ಗೊತ್ತು ಅವೇ ಶ್ರುತಿ ಮಾತಾಜಿ ಪಂಡರು ರಡ್ಲಾಗೆ ಹೊರವರ ಬಲಿಪುಣ್ಣಿಗೆ ಅವೇ ಕೆಲವರಿಗೆ ಅಂಚಾಪ ನಾನು ಹೆಚ್ಚಿನಕ್ಲೆಗ್ ಪುನಃ ಒಂಜಿ ಇರೆಗ್ ಶ್ರದ್ಧೆ ಭಕ್ತಿ ಉಂಡೊಂದದೆ ಕೇನು ನೆಟ್ಟು ಅಂಚಿನಕ್ಲೆಗ್ ಕ್ಲಾಸ್ಡ್ ಅಂಚ ಬಲಿಪೂಜಿ ಪುನಃ ಫೋಕಸ್ಡ್ ಆದ ಉಪ್ಪೇರು ಅಂದ್ರೆ ಜಪಟ್ಟು ಹೈಯೆಸ್ಟ್ ಜಪ ಪುನಗ ಮನಸ್ಸು ಬಲಿಪುಣ್ ಕ್ಲಾಸ್ಡ್ ಬಲಿಪೂಜಿ ಅವೇ ಕಮ್ಮಿ
ಬಲಿಪುನ ಅವು ಕೆಲವೊಂಜಿ ನೆಟ್ ಪನ ಕೆಲವೊಂಜಿ ವಿಷಯ ಕ್ಲಾಸ್ ಪನ್ನಾಗ ಐನ ಯೋಚನೆ ಮನ್ ಪಂಚನಗೊಲ್ಲ ತಪ್ಪರೆ ಚಾನ್ಸ್ ಉಂಡು. ಹಾ ಹಾ ಅಂಚ ಓಕೆ ಅವೇ ಜಪಟ್ಟು ಜಾಸ್ತಿ ಬಲಿಪು ನಮ್ಮ ಮನಸ್ಸು ಅದೇ ಐನ್ ದಾದ ಮನ್ಪೋಡು ಪ್ರಭುಪಾದ್ ಬಾರಿ ಪೊರ್ಲು ಮಲ್ಪ ಟೆಕ್ನಿಕ್ ಪಂಡದು ಕೊರ್ಪೆರ್ ಹರೇ ಕೃಷ್ಣ ಕೀರ್ತನ ಮನ್ಪುನ ಬೊಕ್ಕ ಗಮನ ದೀದ್ ಆ ಶಬ್ದನ ಕೇನುನ ಕೃಷ್ಣ ಪ್ರಜ್ಞಾ ಪ್ರಕ್ರಿಯೆ ಜಪ ಮನ್ಪೊಡಿಗೆ ಆ ದೇವರನ್ನ ಪುದರ್ ಪನ್ನಗೊಂಡು ತೈನೇ ಕೇನೋಡಿಗೆ ಹರೇ ಕೃಷ್ಣ ಕೃಷ್ಣ ಕೆಲವರು ಅಂಚಲ ಜಪ ಮನ್ಪುನ ಅಂತುತ್ತೆ ಕಿಬಿಕ್ ಪರ್ತಿದೀದ್ ಅವೇ ಅಂಚದ ಸ್ಪಾಂಜ್ ಮತ್ತೆ ದೀದ್ ಪಂಡೆಯನು ಇಂಚಿನ ರಷ್ಯನ್ ಡಿವೋಟೀಸ್ ಉಳ್ಳೇರತ್ತೆ ನಮ್ಮ ಟೆಂಪಲ್ ಬರೋಂತಾರು ಅಂಚೆ ಒಂಜಿ ಪ್ರಭು ಉಳ್ಳಾರ ಒಂಜಿ ಫ್ರೆಂಡ್ ಉಳ್ಳೇರು ಗದಾಧರ್ ಪಂಡಿತ್ ಅನ್ಪಂಡ ಆರೆಗ್ ಫುಲ್ ಗೊತ್ತು ನಾರು 2,000 ಇಸವಿಗೆ ದುಂಬೆ ಬೈದೇರು ಮ್ಯಾಂಗ್ಳೂರು ಪಂಡ ಸುಮಾರು 6 ಮುಲ್ಪ ಸಂಸ್ಕೃತ ಮತ ಕಲ್ದೇರು ಉಡುಪಿಡ್ ಇತ್ತದು ಸುಮಾರು ಬುಕ್ ಮತ ಮಧ್ವಾಚಾರ್ಯ ಬುಕ್ ಮತ ಟ್ರಾನ್ಸ್ಲೇಟ್ ಮಂದೆ ಅಂಚದು ಇತ್ತಲ್ಲ ಅವ್ರವ್ರ ಕಾಲ್ ಮನ್ಪೇರು ಎಂಗ್ಲು ಕಾಂಟ್ಯಾಕ್ಟ್ ಉಲ್ಲ ಪಾತಿರುವ ವಿಷಯ ಚರ್ಚೆ ಮನ್ಪ ಅಂಚದ ಆರು ಮಸ್ತ್ ಡೆವೋಟೀಸ್ ಲೆತ್ತೊಂದು ಬರ್ಪೇರು ಇಡೆ ಬನ್ನ ಹೆಚ್ಚ ರಷ್ಯಾದ ಭಕ್ತರನ್ ಪುರ ಆರೆ ಲೆತ್ತೊಂದು ಕನಪನೆ ಮಸ್ತ್ ಅರೆಗೆ ಮುಲ್ಪ ಮಸ್ತ್ ಪರಿಚಯ ಉಂಡು ಮುಲ್ಪಲ ಉಡುಪಿ ಕಾರ್ಕಲ ಇಂಚಿನ ಮ್ಯಾಂಗ್ಳೂರ್ದ ಏರಿಯಾಡ್ ಪೂರ ಹೆಚ್ಚ ಆಲ್ಮೋಸ್ಟ್ ಗೊತ್ತುಂಡು ಅಂಚದ ಆರು ಒಂಜಿ ಪ್ರಭುನ್ ಲೆತ್ತೊಂದು ಬತ್ತಿತ್ತೇರು ಅಂಚದ ಆರು ಪಂಡ ಕಿಬಿಕ್ ಉಂಡತೆ ಸ್ಪಾಂಜ್ ಇದ್ದಿದ್ದು ಜಪ ಮನ್ಪುನ್ ಅಂಚದ ಅವು ಬಂದು ಮಂತುಂಡ ಜಪ ಮನ್ಪುನಾಗ ಅವೇಕೇನು ಅವೇ ಅಂಚಲ್ಲ ಅಂಡ ನಮ್ಮ ಇಂಚ ಪಂಡ ಪನೋಡ್ ದೇವರನ ಪುದರ್ ಪನೋಡ್ ಐನೇ ಕೇನೋಡಿಗೆ ಪಂಡ ಅಂದು ಒರಟ್ಟ ಪೂಜವೇ ನೆಕ್ಲ ಟೈಮ್ ತಾಗೊಂಡು ಜಪಟ್ಟೆ ಮನಸ್ಸುಂತಾರೆ ಒಂಜಿ ಇನಿ ಮನ್ಪೆಟ್ಟಿಗೆ ಎಲ್ಲ ಅವು ಪಂಡದು ಇಜ್ಜವೇ ಅಣ್ಣ ನಮ್ಮ ಪ್ರಯತ್ನ ನಮ್ಮ ಮನ್ಪುಣ ಕೋಟನ್ ಅವೇ ಅಂಚದ ಇದ್ಲ ಕೆಲವರು ಮನ್ಪೇರು ಅಂಡ ಅವು ದಿವನ್ನ ಮಂತನೇ ಎಡ್ಡೆ ನಮ್ಮ ಅದೇ ಅಂಚದು ಆಪುಂಡು ಪ್ರಯತ್ನ ಮಂತನ ಆಪುಂಡು ಅವು ಲೈಕ್ ಭಗವಂತ ಪಂಡೇರು ಉಂಡತೆ ನಮಕ್ ದಾದ ಮಂತನ ಮನಸ್ಸು ಉಂತವಲಿಗೆ ಉಂತಾರೆ ಆಪೂಜಿಂದ ಇಜ್ಜಿ ಅದೇ ಆಪೂಜಿಂದ ಇಜ್ಜಿ ಆಪುಂಡು ತುಲೆ ಮುಲ್ಪ ಆನ್ಸರ್ ಕೊರ್ಪೇರು ಭಗವಂತ ಭಗವದ್ಗೀತಡೆ ಆನ್ಸರ್ ಕೊರ್ಪೇರು ತುಲೆ ಅರ್ಜುನ ಪನ್ಪೇರು ಭಗವಂತ ಮನಸ್ಸು ಚಂಚಲವಾಯ್ನ ಪ್ರಕ್ಷುಬ್ಧವಾಯ್ನ ಹಠಮಾರಿಯಾಯ್ನ ಬಲವಾಯ್ನ ಐನ ಕಂಟ್ರೋಲು ಕನಪನ ಗಾಲಿನ ಕಂಟ್ರೋಲು ಕನಪನ ಎಡ್ಲ ಕಷ್ಟ ಪಣದ ಇಂಕ ತೋಜುನು ಈಗ ಭಗವಂತ ಪನ್ಪೇರು ಅಂದ ಅರ್ಜುನ ಈ ಪನ್ನೆಡ್ ದಾಲ ಡೌಟೇ ಇಜ್ಜಿ ಅಸಂಶಯಂ ಮಹಾಬಾಹೋ ಮನೋ ದುರ್ನಿಗ್ರಹಂ ಚಲಂ ಭಾರಿ ಕಷ್ಟ ದೇವರೇ ಪನೊಂದುಲೇರತೆ ನಮಕ್ ಒತ್ತು ನೆಡ್ದಾದ ಕೆಲಸ ಉಂಟು ಅದೇ ದೇವರೇ ಪನೊಂದುಲೇರು ಕಂಟಿನ್ಯೂಸ್ ಹೋಲ್ಡ್ ಮನ್ಪರ ಅಪ್ಜಾವೆ ಅಪ್ಪು ಆಚಾರ್ಯ ಪ್ರಭು ಪಂಡ್ಯಾರ ಅದೇ ಹರೇ ಕೃಷ್ಣ ಪ್ರಭು ಅಂಚದ ಕಂಟಿನ್ಯೂಸ್ ಹೋಲ್ಡ್ ಮನ್ಪರ ಅಪ್ಪು ಜಾಂಡ ಆಪುಣಿಗೆ ದೇವ್ರ ಪನ್ಪೇರು ಮನಸ್ಸಮ್ಮ ಕಂಟ್ರೋಲ್ಡ್ ಆಪುಂಡು ತುಲೆ ಅಂಚದ ಭಗವಂತ ಪನ್ಪೇರು ಭಾರಿ ಪೊರ್ಲುಡ್ ಪನ್ಪೇರು ಆಜಿನ ಅಧ್ಯಾಯ ಉಂಡತೆ ಹೈಯೆಸ್ಟ್ ಮನಸ್ತ ಬಗ್ಗೆ ಒತ್ತು ಕೊಡ್ದು ಪನ್ಪನ ಅಧ್ಯಾಯ ಇಡೀ ಭಗವದ್ಗೀತೆ ಬೇತು ಅಧ್ಯಾಯಡ್ಲೆ ಈತು ಪನ್ಪುಜಾರು ಪಣ ಧ್ಯಾನ ಮನ್ಪುನಕ್ಲೆ ಮೈ ಬಡೈನ ಮನಸ್ ಕಂಟ್ರೋಲ್ ಈ ಮನಸ್ ಕಂಟ್ರೋಲ್ ಇಜ್ಜನ್ನಕ್ಲೆ ಧ್ಯಾನ ಮನ್ಪೇರ್ನೆ ಅಪ್ಪುಜಿ ಅವೇ ಅಂಚ ನಮಕ್ ಪಂಡ ನಮ್ಮ ಇದನ್ನ ಅರ್ಥ ಮಂತು ನೋಡು ಅವೇ ಅಂಚದ್ದಾದ ಪನ್ಪೇರ್ ಭಗವಂತ ಮನಸ್ಸನ ಚಂಚಲವಾಯಿನ ಮನಸ್ಸನ ಕಂಟ್ರೋಲ್ ಮನ್ಪುನ ಭಾರಿ ಕಷ್ಟ ಅಂತ ಪನ್ಪೇರು ಅವೇ ಮನೋ ದುರ್ನಿಗ್ರಹಂ ಚಲಂ ದುರ್ನಿಗ್ರಹಂ ಪಂಡ ಭಾರಿ ಕಷ್ಟ ಅಂತ ಪನ್ಪೇರು ಅವೇ ಅಂಚದ ಆಂಡ ಯೋಗ್ಯವಾಯಿನ ವೈರಾಗ್ಯರ್ದಲ ಅಭ್ಯಾಸರ್ದ ಐನ್ ಕಂಟ್ರೋಲು ಕನೋಲಿ ಯೋಗ್ಯವಾಯಿನ ಪಣ ನಿರಂತರವಾಯಿನ ಅಭ್ಯಾಸ ಬೊಕ್ಕ ಮನಸ್ಸಿಗೂ ಪ್ರಾಬ್ಲಮ್ ಕೊರ್ರೆ ಬರ್ಪುಂಡು ಐಡ್ದು ನಮ್ಮ ಆಯ್ನಾತ್ ಅವಾಯ್ಡ್ ಮನ್ಪೋಡು ಅವೇ ಪಣ ಆಯ್ನಾತ್ ಇದು ಒಂಜಿ ಸ್ಟೂಡೆಂಟ್ ಅಂಡ್ ಅದೇ ಆಯೆ ಎಕ್ಸಾಮ್ಗೆ ಓದುನಾಗ ಇಡೇಡೇಟ್ ಮೊಬೈಲ್ ತೂಪುನ ಮತ್ತೆ ಮನ್ಪೇರ್ನ ಬಲ್ಲಿ ಅದೇ ಅವ ಆಯನ ಇದೆಂತ ತಪ್ಪವನು ಅಂಡ್ ಆಯೆ ಎಡ್ಡೇಡು ಅಧ್ಯಯನ ಮನ್ಪೋಡು ಖಂಡಿತವಾದ್ಲ ಆಯ್ಗು ಎಕ್ಸಾಮ್ಡು ಎಡ್ಡೆ ರಿಸಲ್ಟೇ ಬರ್ಪುಂಡು ಅಂಚದು ತುಲೆ ಮುಲ್ಪ ನೆಕ್ಸ್ಟ್ ಭಗವಂತ ಒಂಜಿ ವಿಷಯ ಪನ್ಪೇರು ಬಾರಿ ಪೊರ್ಲುದ ವಿಷಯವೇ ಈ ಶ್ಲೋಕದ ಅರ್ಥ ಮಂತೋನು ಪಂಡ ನಮ್ಮ ಎಂಚ ಪ್ರಾಕ್ಟೀಸ್ ಮನ್ಪೋಡಿಗೆ ಇಂಚಲತ್ ನಮಕ್ ಮನಸ್ ಪಂಡ ಹೆಚ್ಚಿನಕ್ಲು ಉಂಡತೆ ಭಕ್ತಿಡ್ ಬರ್ತಲೆ ಮಸ್ತ್ ಜನ ತೂಪೆ ಈ ವಿಷಯನ ಪಂಡ ಅಕ್ಲು ಮೆಂಟಲ್ ಸ್ಪೆಕ್ಯುಲೇಟರ್
ಅಂಚದ ಎಂಚ ಪಂಡ ಅಕ್ಲ ಊಹಾತ್ಮಕ ಚಿಂತಕರು ಊಹಾತ್ಮಕ ಚಿಂತಕರು ಪಾಪ ಪನ್ಪೇರು ಅದ ಪಂಡ ಅಕ್ಲ ಮನಸ್ಸು ಬತ್ಲಕ್ ಅಕ್ಲ ಮನ್ಪುನೆ ಪಂಡ ದೇವರ್ನ ವಿಷಯಡ್ ನಮ್ಮ ದೇವರನ ಕೆಲಸ ಮನ್ಪುನ ದೇವರ ದಾದ ನಮಕ್ ತರಿಕ ಪಂತೇರು ಆ ವಿಷಯ ನಮ್ಮ ತಿರುವನರ ಪ್ರಯತ್ನ ಮನ್ಪೊಡಿ ಮತ್ತೆ ದೇವರ ಪಣ್ಣ ರೀತಿ ನಮ್ಮ ಪ್ರಯತ್ನ ಮಂತನ ಉಂಡತೆ ಮನಸ್ ಕಂಟ್ರೋಲ್ ಬರ್ಪುಂಡೆ ಅವೇ ಅಂಡ ಯುಗತ್ತ ಪ್ರಭಾವದ ಬಾರಿ ಕಷ್ಟ ಉಂಡು ದಯಪಂಡ ಇತ್ತೆ ನಮ್ಮ ಧ್ಯಾನ ಮಂತರವಲ್ಲ ಕುಲ್ಯ ಅಂಡ ನಮಕ್ ಮಸ್ತ್ ವಿಷಯದ ಚಿಂತನೆ ಬರು ಅದೇ ಒಂದು 10-15 ವರ್ಷಗ ದುಂಬು ಒಯ್ಯಾಗ ₹100 ಕೊಡ್ದಿತ್ತೆ ಅವ ಮತ್ತೆ ಯೋಚನೆ ಬರ್ರೆ ಸ್ಟಾರ್ಟ್ ಅವು ಧ್ಯಾನಗ್ ಪೋಯಂಡವಲ್ಲ ಪಣ ಧ್ಯಾನ ಮಂತರ ಆಪೂಜಿ ನಮಗ್ ಕಲಿಯುಗಾಡ್ ಅವೇ ಧ್ಯಾನ ಮಂತ್ರ ಬಾರಿ ಕಷ್ಟ ಅಂಡ ತುಲೆ ನಮ್ಮ ಮನಸ್ಸನ್ನ ಕಂಟ್ರೋಲ್ ಕನ ಹುಡುಗಿ ನಮ್ಮ ಪ್ರಯತ್ನ ನಮ್ಮ ಮನ್ಪಡು ಅಂಡ ದೇವ್ರ ಪನ್ಪೇರ ಅಕ್ಲೆಗ್ ಸಕ್ಸಸ್ ಹೇಗೆ ಅಕ್ಲಿ ಅವೇ ತುಲೆ ಎತ್ತು ಪೊರ್ಲುಡಿ ಒಂಜಿ ಶ್ಲೋಕಡ್ ದೇವ್ರ ನಮಕ್ ತೆರಿಪಾವೇರು ಯಾನಿ ಒಂಜಿ ಶ್ಲೋಕಕ್ಕೆ ಏನ್ ಪಾವೆ ಭಾರಿ ಪೊರ್ಲುಡು ಕೃಷ್ಣ ಭಗವಂತ ಪನ್ಪೇರು ಅಸಹ್ಯದಾತ್ಮ ಯೋಗ ದುಷ್ಪ್ರಾಪ್ಯ ಇತಿ ಮೇ ಮತಿ ವಶ್ಯಾತ್ಮನ ತೋ ಯತತಾ ಶಕ್ಯೋ ವಾಪ್ತುಮುಪಾಯತಃ. ಅರ್ಜುನ ಮನಸ್ಸು ಕಡಿವಾನ ಪಾಡರೆ ಆವಂದ ನಾಯಗ್ ಆತ್ಮ ಸಾಕ್ಷಾತ್ಕಾರ ಕಷ್ಟ ಈರೆಗ್ ಮನಸ್ಸುಗ ಕಡಿವಾನ ಪಾಡ್ರೆ ಆಪುಜಿ ಪ್ರಯತ್ನಲ ಮನ್ಪುಜ ಆಗ ಆತ್ಮ ಸಾಕ್ಷಾತ್ಕಾರ ಯಾನ್ ಆತ್ಮ ಪಂಡ ತೆರಿವುನಲ ಬಾರಿ ಕಷ್ಟಗೆ ದೇವರ ಪನೊಂದುಲೆ ಆಂಡ ಏರ್ನ ಮನಸ್ಸು ಕಂಟ್ರೋಲ್ಡ್ ಉಂಡ ಏರು ಯೋಗ್ಯವಾಯಿನ ರೀತಿಯ ಪ್ರಯತ್ನ ಮನ್ಪುರ ಅಕ್ಲೆಗ್ ಯಶಸ್ಸು ಖಂಡಿತ ಎನ್ನ ಅಭಿಪ್ರಾಯ ನವೆ ಭಗವಂತ ಪಂಪನೆ ಅಂಚದ ಏರ್ನ ಮನಸ್ ಕಂಟ್ರೋಲ್ ಉಂಡ ಏರು ಯೋಗ್ಯವಾಯಿನ ರೀತಿಯ ಪ್ರಯತ್ನ ಮನ್ಪುಡು ಪಂಡ ಶಾಸ್ತ್ರಡ್ ದೇವರ್ ನಮಕ್ ಎಂಚ ಪಂತೇರು ಅತೆ ಶಾಸ್ತ್ರ ಎಂಚ ಪನ್ಪುಣ ಅಂಚ ನಮ್ಮ ಪ್ರಯತ್ನ ಮಂತನ ನಮ್ಮ ಮನಸ್ಸು ಬತ್ಲೆಕ ಪ್ರಯತ್ನ ನಡಪುಜವು ಅದೇ ನಮ್ಮ ಮನಸ್ಸು ಬತ್ಲೆಕವೇ ಪಂಡ ಊಹಾತ್ಮಕ ಚಿಂತಕರು ಮೆಂಟಲ್ ಸ್ಪೆಕ್ಯುಲೇಟರ್ ಎಂದು ಪನ್ಪದೆ ಅಂಚಿನ ಪ್ರಯತ್ನದ ಮನಸ್ಸನ್ನು ಕಂಟ್ರೋಲ್ ಕನೆಯರ್ನೆ ಅಪ್ಪುಜಿ ಅವೇ ಅಂಚದ ಅಂಡ ಏರು ಯೋಗ್ಯವಾಯಿನ ರೀತಿಯ ಪ್ರಯತ್ನ ಮನ್ಪೇರ ನಮ್ಮ ಯೋಗ್ಯವಾಯಿನ ರೀತಿ ಅದೇ ಅವೇ ಭಕ್ತಿ ಮಾರ್ಗ ಅಂಚಿನ ಅಕ್ಲೆಗೆ ಯಶಸ್ಸು ಖಂಡಿತ ಅಕ್ಲ ಮನಸ್ಸು ಕಂಟ್ರೋಲ್ ಬರ್ಪುಣು ಮತ್ತೆ ತುಲೆ ತೇತೋ ಭಕ್ತರಿಗಾವು ಅದೇ ಪಂಡ ಇತ್ತು ನಮ್ಮ ಕ್ಲಾಸ್ದ ಸ್ಕೆಡ್ಯೂಲ್ ಇತ್ತು ಟೈಟ್ ಉಂಡತೆ ಕಾಂಡ 4 ಸ್ಟಾರ್ಟ್ ಆಪುನದೆ ಅಂಚದ ಕ್ಲಾಸ್ ಕೂಡ ಭಗವದ್ಗೀತಾ ಕ್ಲಾಸ್ ಆಂಡು ಕೂಡ ಭಾಗವತಂ ಕ್ಲಾಸ್ ಆಂಡು ಕೂಡ ಶ್ಲೋಕ ಪನ್ಪುನಾಂಡು ಅದೇ ಅವು ಆಯ್ನೆದು ಬುಕ್ಕ ಕೂಡ ನಮ್ಮದಾದ ಮನ್ಪ ಅದೇ ರೀಡಿಂಗ್ ಕ್ಲಾಸ್ ಉಂಡು ಅದೇ ಶ್ಲೋಕ ಪನ್ಪ ಒಂದು ಜಪ ಮನ್ಪ ಶ್ಲೋಕ ಪನ್ಪ ರೀಡಿಂಗ್ ಕ್ಲಾಸ್ ಉಂಡು ಅದೇ ಅಂಚತ್ತುಲೆ ಇಂಚ ಮಂತದ ಇತ್ತ ಮಸ್ತ್ ಜನ ಗೊತ್ತಾದು ಪದೇ ನಮ್ಮ ಮನಸ್ಸು ದುಂಬುದೇಡ್ದು ಏತೋ ಕಂಟ್ರೋಲ್ ಬೈದ ನಿತ್ಯ ನಮಕ್ ಮನಸ್ಸು ಎಡ್ಡೆನ ದೇವರ್ನದೇ ಯೋಚನೆ ಬರ್ಪುಂಡು ಅದೇ ಬಾಕಿದ ಯೋಚನೆ ಕಮ್ಮಿ ಆತನ್ ಏನ್ ಪೂರ್ತಿ ಆದ ಪೋದುಪ್ಪುನ್ ಪನ್ಪುಜಿ ಆಂಡ ಸುಮಾರು ದುಂಬುದೇರ್ದು ಮಸ್ತ್ ಸುಧಾರ್ದು ಜರೆ ಪನ್ಲೆ ಅದೇ ದುಂಬುದೇರ್ದು ಮಸ್ತ್ ಸುಧಾರ್ದತೆ ಹೆಚ್ಚಿನ ಭಕ್ತರಿಗೆ ಅನುಭವ ಹೆಚ್ಚಿನ ಮಾತಾಜಿನಕ್ಕೆ ಪನ್ಪೇರ್ ಅದೇ ಎಸ್ ತುಲೆ ನೆಟ್ಟ ಅರ್ಥ ಮಂತು ನೋಡು ಆ ಮನಸ್ಸು ಆಯ್ನಾತ್ ಕಂಟ್ರೋಲ್ಗು ಬೈದುಂಡು ಅವೇ ಹೆಚ್ಚಿನಗ್ಲಿಂದ ಅರ್ಥ ಆಪುಜ ಐಕೋಸ್ಕರ ಏನ್ ಪನ್ನೆ ಅವೇ ದಯಪಂಡ ಒಂದು ಯೋಗ್ಯವಾಯಿನ ತರೀಕ ಅವೇ ಹೊರಟ್ಟೆ ಒಂಜಿ ದಿನ ಆಪುಜಿ ಅವೇ ಮನಸ್ ಕಂಟ್ರೋಲ್ ಬರ್ಪುಂಡು ಅವೇ ತುಲೆ ಜಯ ಶ್ರೀ ಮಾತಾಜಿ ಮುರಲ್ಲ ಬಂಡೇರೆ ಮಾತಾಜಿ ಅವೇ ಹರೇ ಕೃಷ್ಣ ಮಾತಾಜಿ ಅವೇ ಅಂಚದ ಮನಸ್ ಕಂಟ್ರೋಲ್ ಬರ್ಪುಂಡು ಬರ್ಪೂಜಿಂದ ಇಜ್ಜಿ ಅವೇ ಐಕೋಸ್ಕರ ಭಗವಂತನೇ ಪನ್ಪರು ಏರು ಯೋಗ್ಯವಾಯಿನ ರೀತಿಯ ಪ್ರಯತ್ನ ಮನ್ಪೇರು ಅವೇ ಅಂಚ ನಮ್ಮೈತೆ ಮಂತೊಂದುಲ್ಲ ತಾವು ಯೋಗ್ಯವಾಯಿನ ರೀತಿ ಇಂಚ ಮಂತನ ಮನಸ್ ಕಂಟ್ರೋಲ್ಡ್ ಬರ್ಪುಂಡು ಬೊಕ್ಕ ನಮ್ಮ ಟೈಮ್ ವೇಸ್ಟ್ ಮನ್ಪುಜ ತುಲೆ ಬಿದುರ ಪನ್ಪೇರು ಇರ್ ತೆರಿನಾಕ್ಲು ಉಳ್ಳರಿಗೆ ಆಕ್ಲು ಒಲ್ಪಲ ಟೈಮ್ ವೇಸ್ಟ್ ಮನ್ಪರಿಗೆ ಅವಂದ್ಯ ಕಾಲ ವಶ್ಯಾತ್ಮ ಅವಂದ್ಯ ಕಾಲ ಪಂಡ ವೇಸ್ಟ್ ಟೈಮ್ ಪನ್ಪುನ ನೇಜಿಗೆ ಅಕ್ಲೆ ಇಂಚಿನ ಅಲ್ಲ
ಒಂಜ ದೇವರನ ಬಗ್ಗೆ ಕೇನೊಂದು, ದೇವರನ ಬಗ್ಗೆ ಅಧ್ಯಯನ ಮಂತೊಂದು, ದೇವರನ ಬಗ್ಗೆ ಪಂಡದು ಕೋರೊಂದು, ಜಪ ಮಂತೊಂದು, ಈಜಿನ ಅಕ್ಲ ಅಂಚಿನ ಸೇವೆ ಮಂತೊಂದು, ಅದೇ ಇಂಜಿನ ಕೆಲಸ ಮಂತೊಂದು ಅಕ್ಲ ಟೈಮ್ ಅಕ್ಲು ಸ್ಪೆಂಡ್ ಮಂತೇರಿ. ದಾಯಿ ಪಂಡ ಅಂಚೆ ಅಕ್ಲು ಮನ್ಪೆರದಾದ ಕಾರಣ ವಶ್ಯಾತ್ಮ, ಅಕ್ಲನ ಮನಸ್ಸು ಅಕ್ಲನ ಕಂಟ್ರೋಲ್ಡ್ ಉಂಡು. ಅವೇ ಮನಸ್ಸು ಕಂಟ್ರೋಲ್ಡ್ ಬರ್ಪುಂಡು ನಮ್ಮ ಯೋಗ್ಯವಾಯಿನ ರೀತಿಯಲ್ಲಿ ಪ್ರಯತ್ನ ಮನ್ಪುಂಡು. ಇಂದು ಎನ್ನ ಅಭಿಪ್ರಾಯ ದೇವರ ಪನ್ಪೆರ್ ಇತಿಮೇಮತಿ నువ్వు ಬೇತೇರ್ನಲ್ಲತ್ತು ಸಾಮಾನ್ಯ ವ್ಯಕ್ತಿ ಪನೊಂದಿಜ್ಜೇರು, ಭಗವಂತ ಪನೊಂದುಲ್ಲೇರು ನೆಟ್ಟು ನಮ್ಮ ಅರ್ಥವಂತ ನೋಡವೆ. ಅಂಚ ಮನಸ್ಸನ್ನು ಕಂಟ್ರೋಲ್ ಮನ್ಪರೆ ಅಪ್ಪನ ಅಂಚದ ತುಳು ಈ ವಿಷಯ ಏತ ಕಲ್ಪರ ಉಂಡು. ಅದೇ ಒಂಜಿ ಒಂಜಿ ಪ್ಯಾರಾಗ್ರಾಫೇ ಕಂಪ್ಲೀಟ್ ಆತಜಿ ನಮ್ಮ ಅದೇ ವಿವರಣೆ ಕೊರ್ರೆ ಪೋಂಡ. ಭಾಗವತ ಮಂಚೇನೆ ಅವೇ ಆತ ರಹಸ್ಯವಾಯಿತ ನಮ್ಮ ಟೈಮ್ ಅಂಡ್ ಐಕೋಸ್ಕರ ಬಾಕಿ ವಿಷಯ ನಮ್ಮ ದಾದವನ್ ಪುಗ